ಬಲೆ ರೆಡ್ ಪಾತಿರ ಪಾತಿರ್ಗ ಬಲೆಗೆ ರೆಡ್ ಪಾತಿರ ಪಾತಿರ್ಗ ಪೂರ ಬತ್ತನಗಳು ಪೋಯರು ಪೂರ ಆನಮ ತಿರ್ಗಲ್ ಸುರಣ್ಣ ಕುಂತಾರ ತೀರೆ ತರ ತಿರ್ಗದು ಊರದಾರು ಎಂಕ ತರೆ ತಿರುಗಂಡತ ಮೊಬೈಲ್ ದಿಗ್ನಕ ಹ್ಮ್ ಅಯ್ಯೋ ಸಡನ್ಲ್ಲಿ ಅವರ ಕೈಕೊಂಡ್ರು ತಿರ್ಗರ ಸ್ಟಾರ್ಟ್ ಆಂಡ್ ಬಲೆಗೈಸ ಒರಿ ಉಳ್ಳಾರತ್ತೆ ಬಲೆ ಸಪೋರ್ಟ್ ಮಲ್ ಜಾಯಿನ್ ಆಯಿನರ್ಲ ಪೋಯರತಿ ಸತೀಶಣ್ಣ ಬಲ್ಲೆ ಬಲ್ಲೆ ಅವು ಪೋಂಡು ಕಳೆದಲ್ಲ ಇವು ಪೋಂಡು ಮುಲ್ ತಿರ್ಗರ ಇತ್ತದ ಕೂಡ ಲೈವ್ ಜಾಯಿನ್ ಆಯ್ನಕ್ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಸತೀಶ್ ಅಣ್ಣ ರೆ ಗವೆ ಅಯ್ ಒಂಜಿ ಲೈಕ್ ಕೊರ್ಲೆ ಎಕಡ್ದಾಯ್ಕ ಒಂಜಿ ಲೈಕ್ ಕೊರಿಯರ ಅವು ಪೋಂಡು ಇತ್ತೊಂಜಿ ಲೈಕ್ ಕೊರ್ಲೆ ಅವು ಡಾಟಾಲ ಖಾಲಿ ಡಾಟಾ ಎಲ್ಲ ಮುಗ್ಗಿನ ನೆಟ್ವರ್ಕ್ ಎಲ್ಲ ಖಾಲಿ ಆದಿತ್ತುಂದ ಪಿಚ್ ಡಾಟಾ ಖಾಲಿ ಆತನಟ ಮೋಡ ಉಂಡತ ಐಕು ಬನ್ನಿನು ನೆಟ್ವರ್ಕ್ ಇಜ್ಜಿ ಇತ್ತೆಲ್ಲ ಅವನುಜಾ ಹ ನೆಟ್ವರ್ಕ್ ಇದ್ದಿದ್ದಲ್ಲಿ ಸತೀಶ್ ಅಣ್ಣ ವಾಯ್ಸ್ ಕೇನುಜಿ ನಮಕ್ ಇಪ್ಪು ವಾಯ್ಸ್ ಕೇನುಜ ಸತೀಶ್ ಅಣ್ಣ ದಾದೆಂದು ಪನ್ಲೆವರ ಸತೀಶ್ ಅಣ್ಣ ಕೇನುಂಡೆ ಎನ್ನ ವಾಯ್ಸ್ ಕೇನುಂಡಾ ಇಜ್ಜಾ ಪನ್ಲೆ ಕೇನುಂಡಾ ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಮಸ್ತ್ ಮೋಡ ಉಂಡತೆ ನಿ ಪೆರ್ಡೂರುಡು ಅಂಚಿ ಉಂಡೆ ಮೋಡ ಸತೀಶ್ ಅಣ್ಣ ಪೆರ್ಡೂರುಡು ಅಂಚಿ ಮೋಡ ಉಂಡೆ ಇಂಚಿ ಮೋಡ ಮೋಡ ಫುಲ್ ಮೋಡ ಮೋಡದಿಂದ ನೆಟ್ವರ್ಕ್ಗೆ ಅಡಚಣೆಯಾಗಿದೆ ಕ್ಷಮಿಸಿ ಬನ್ನಿ ಬನ್ನಿ ಮನೆಗೆ ಎಲ್ಲರೂ ಬನ್ನಿ ಹೋದವರೆಲ್ಲ ಬನ್ನಿ ನಿಮ್ಮಕ್ಕ ಇಲ್ಲಿವರೆಗೀಗಿಲ್ಲ ನಮ್ಮ ಕಡೆ ಮೋಡ ಜಾಸ್ತಿಯಾಗಿ ನೆಟ್ವರ್ಕ್ಗೆ ಅಡಚಣೆಯಾಗಿದೆ ಕ್ಷಮಿಸಿ ಎಲ್ರು ವನಸ ಆಂಡು ಸತೀಶ್ ಅಣ್ಣ ವನಸ ಆಂಡು ಎಂಕ್ಲೆಗ್ ಮೀನು ಸತೀಶ್ ಅಣ್ಣ ಇರೆಗ್ ದಾದ ಕಜಿಪು ದಾದ ಸ್ಪೆಷಲ್ ರಕ್ಷಿತಕ್ಕ ಬತ್ತಿರ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ರಕ್ಷಿತಕ್ಕ ಎಂಚಲ್ಲರ್ ವನಸಾಡೆ ದಾದ ಮಲ್ತೊಂದುಲ್ಲಾರ್ ಹಾಯ್ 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 ಇಜ್ಜಿ ಪೆರ್ಡೂರುಡ್ಲ ಉಂಡು ಎಂಕ್ ಫುಲ್ ಉಂಡು ಪನೊಂದುಲ್ಲೆರ್ ದಾದ ಮೋಡನೆ ಯಾನ್ ಮೋಡಗೆ ಎನ್ನಿ ಇರು ಫುಲ್ ಉಂಡು ಪಂಡರತೆ ಇರೆಗ್ಲ ಮೋಡ ಫುಲ್ ಉಂಡತೆ ಇಂಚಿಲ ಮೋಡ ಫುಲ್ ಉಂಡು ಲೈಕ್ ಡನ್ನ ಪಂಡೆ ರಕ್ಷಿತಕ್ಕ ಮೂಲು ಬೈಚ್ ರಡ್ ಗಂಟಲ್ ವೈದ್ಯ ಸಿನಮಕ್ ಅವು ನೆಟ್ವರ್ಕ್ ಇಜ್ಜತೆ ಅಂಚಲ್ಲ ಬಾರಿ ಪೊರ್ಲುದ ಪಾರಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ರಕ್ಷಿತಕ್ಕ ಥ್ಯಾಂಕ್ ಯು ರಕ್ಷಿತಕ್ಕ ಎಕಡ್ ಪಂಡೆ ಅತೆ ಕೈಪು ಎಕಡ್ ಪಂಡರೆ ಅವ ಎಕಡ್ದ ಲೈವ್ ಇಡತ್ತೆ ಇತ್ತದ ಲೈವ್ ಇಡೀನೆ ಕೈಪಿರೆಗ್ ಸತೀಶ್ ಅಣ್ಣ ಟೊಮೆಟೊ ಸಾರಲ್ಲ ಮೀನ್ ಫ್ರೈ ಲತೆ ಎಕಡ್ ಪಂಡರ್ ಎಕಡ್ದ ಲೈವ್ ಇಡು ಪಂಡರ್ ಟೊಮೆಟೊ ಸಾರಲ್ಲ ಮೀನ್ ಫ್ರೈ ಬನ್ನಿ ಅತ್ತಾರ ಇತ್ತೆದ ಲೈವ್ ದಾದ ಕಜಿಪುರ್ ನೆಟ್ವರ್ಕ್ ಬನ್ನಿ ಓಕೆ ನೆಟ್ವರ್ಕ್ ಅತೆ ಇರೆಗ್ ಫುಲ್ಲು ನೆಟ್ವರ್ಕ್ ಉಂಡು ಎಂಕೊಂತೆ ಕೊರ್ಲೆ ಅರ್ಧ ಯಾನ್ ಕೊರ್ತೆ ನನ್ನ ಡೂರು ಪಾಡೊರ್ಚಿ ಇಜ್ಜಪ್ಪ ಇರೆ ದೂರು ಪಾಡುಜಿ ರಕ್ಷಿತಕ್ಕ ಅವೇ ಈರ್ ಲೈವ್ಗ್ ಬತ್ತಲ್ಡ ಏನೊಂಜಿ ಕೆಲವೊಂದು ಸರಿ ಮಲ್ತೊಡು ಪೋಪರತ್ತೆ ಅವು ನೆಟ್ವರ್ಕ್ ಇಜ್ಜ ನಮ್ಮಲ್ಲಿ ಬೈದು ಇರುವೆರ್ನೆಲ್ಲ ಬೈದು ಮಾತ್ರ ಈರ್ ಇತ್ತಿನ ಇಟ್ಟು ಲೈವ್ ಒಂಜಿ ಸರಿ ನಡಪುಂಡು ಯಾನ್ ಗುಡ್ಡೇಡು ಉಲ್ಲೆವನಂದುಲ್ಲೆ ಸತೀಶ್ ಅನ್ನೆ ಆರ್ದನೆ ಏಪಲ ಗುಡ್ಡೇದು ಟಾಯ್ಲೆಟ್ ಪೋಪುಜೆರ್ ಅರೇಪಲ ಗುಡ್ಡೆಗೆ ಪೋಪುಂಡು ಸತೀಶ್ ಅನ್ನೆ ಸತೀಶ್ ಅಣ್ಣ ಟಾಯ್ಲೆಟ್ ಇಜ್ಜೆ ಇಲ್ಲಡ್ ಇರ್ ಏಪಲ ನೈಟ್ ಗುಡ್ಡೆ ಪೋರ್ಚಿ ಅವೆ ಇತ್ತೆ ಕೋರಿ ಪನೊಂದುಲ್ಲೆರ್ ಇತ್ತೆ ಕೋರಿ ಅವ್ವೆ ಕೋರಿ ತಿಂದೀರ್ ಗುಡ್ಡೆ ಪೋತುನೆನಿ ಇತ್ತೆ ಕೋರಿ ಎಕಡೆ ಟೊಮೆಟೊ ಸಾರಲ್ಲ ಮೀನ್ ಫ್ರೈ ಇಲ್ಲ
ಅವು ಇತ್ತದಲ್ಲ ಇವಡು ಕೋರಿಗೆ ಕಡ್ದಲ್ಲ ಇವಡು ಟೊಮೆಟೊ ಸಾರ್ಲ ಲಂಚ. ಸತಿ ಲೈವ್ ಅಂತ ತರಕಾರಿ ಅರೆಗೆ ರಕ್ಷಿತ ಅಕ್ಕ ಪನಂದುಲ್ಲೇರ್ ಈರು ಒಂಜಿ ಕಟ್ಟದ ಕೊರ್ಲೆ ಟಾಯ್ಲೆಟ್ ಪನಂದುಲ್ಲೇರು. ಇದು ಮೇಸ್ರಿ ಅದು ಐಕೊಂಡು ಓ ರಕ್ಷಿತ ಅಕ್ಕ ಅಂಚ ಅತ್ತಿ ಟಾಯ್ಲೆಟ್ ಉಂಡಿ ಅವು ಆರೆ ಕಟ್ಟೋನ್ ಬೇರು. ಯಾರು ಮೇಸ್ರಿ ಅಂತ ರಕ್ಷಿತ ಅಕ್ಕ ಸತೀಶನೇ ಕಟ್ಟೋನ್ ಬೇರು ಅವೇ ಯಾನ್ ಕಟ್ಟಂಡು ಎಂಕ್ ನೆರವೇರು ಆರೆ ಕಟ್ಟೋನ್ ಬೇರು ಅವೇ ರಕ್ಷಿತ ಅಕ್ಕ. ಎಕಡ್ ಮೀನ್ ಫ್ರೈ ಟೊಮೆಟೊ ಸಾರ್ ಪನಂದುಲ್ಲೇರು ಸತೀಶನ್ನೇ ಅಂದೆ. ರಕ್ಷಿತ ಅಕ್ಕ ಟಾಯ್ಲೆಟ್ ಪನಂದುಲ್ಲೇರು ಸತೀಶನ್ನೇ 10 ಗಂಟೆಗೆ ಇಲ್ಲಾಗ ಪೋಪುನು ನಾಯಿಲೆನ್ ಲೆತ್ತ ಹೋತಾರ ಸತೀಶನ್ನ ನಾಯಿಲೆನ್ ಲೆತ್ತ ಹೋತಾರ. പൊക്കടെ പില്ലടി പോടാറ് ಗುಡ್ಡೆಡುಲ್ಲೆಂದು ಚಂದ್ರಾತಿ ಅಕ್ಕ ಪನಂದುಲ್ಲೇರು ಮಾತೆರ್ಲವರ ಒಂದೇ ಮಾತರಂ ಪಂಡರ ಪನಂದುಲ್ಲೇರು. ಒಂದೇ ಮಾತರಂ ಲೈಕ್ ಕೊರ್ಲೆ ಬೇಗ ಬೇಗ. ಅಮೂಲ್ ಬರ್ಪಿಜ್ಜಿ ಅಲ್ಲಿ ಕೊರಿಯರ್ ಕೊರ್ಜಿ ಅಮೂಲ್ ಬರೋಂದಿಜ್ಜಿ. ಚಂದ್ರಾವತಿ ಅಕ್ಕನ ಕಜಿಪ್ ಆಂಡೆ ದಾದ ಕಜಿಪ್ ಚಂದ್ರಾವತಿ ಅಕ್ಕ ಕಜಿಪ್ ಮಲ್ತೊಂದುಲ್ಲೆ ಬಂಡ ಇರ್ತದೆ ದಾದ ಕಜಿಪ್ಪು. ಅಂದ್ ಬಾಬಾ ನಗ್ಲು ಉಲ್ಲೇರು ಪೋಡಿಗೆ ಇಜ್ಜಿ ದಾಲ ಪನಂದುಲ್ಲೇರು ಸತೀಶನ್ನೇ ಅಂದೆ ಕಡೆ ಮೀನು ವೀಡಿಯೋ ತುಯ್ಯಾನು ಅಂದೇ ಸತೀಶನ್ನ ಬಾಬಾ ನಗ್ಲು ಉಲ್ಲೇರತ್ತೆ ದಾಲ ಪೋಡಿಗೆ ಇಜ್ಜಿ ಪೋಡಿ ಚವೆ ಬಾಬಾ ನಗ್ಲು ಉಲ್ಲೇರು ಬೊಕ ಯಾನ್ಲ ಇರೆಗ್ ಉಲ್ಲೆ ಬೆರಿ ಸಾಯಾದ್ ಉಲ್ಲೆ ಇರ್ ನೈಟ್ ಒಡೆಲ ಪೋದು ಬರೊಲಿ ಯಾನ್ ಉಲ್ಲೆ ಇರ್ನ ಪಿರಾವುಡೆವೆ. ರಕ್ಷಿತಕ್ಕ ಒಂದೇ ಮಾತರಂ ಪಂಡೇರು ಯಾನ್ಲ ಒಂದೇ ಮಾತರಂ ಪಂಡೆ ಸತೀಶನೆಲ್ಲ ಒಂದೇ ಮಾತರಂ ಪಂಡೇರು. ಥ್ಯಾಂಕ್ ಯು ಚಂದ್ರಾವತಿ ಅಕ್ಕ ಬನ್ನಿ ಆಯ್ಕೆ ಒಂದೇ ಮಾತರ ಮಾತೆರ್ಲ ಪಂಡೇರು ನಮ್ಮ ಒಂಜೆ ಮಾತೆರ್ಲ. ಚಂದ್ರಾವತಿ ಅಕ್ಕ ಪೋಯರೆ ದಾದ ಕಜಿಪ್ಪುಗೆ ಎಂಡೆ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಸತೀಶನ್ನ ಪಂಜಿ ಗೂರ್ಲು ದೀತರ ಕೇನಂದುಲ್ಲೇರು ಅಕುಲು ಪೂರ ಪನ್ಪುನಿ ಮರ ಒಕ್ಕ ಚಮ್ಮೇರ್ ರಕ್ಷಿತ ಅಕ್ಕ ಪನ್ಪೆರ್ ಎಂಕ್ ಈರೊಂಜಿ ಪಂಜಿ ಕೋರಿಂದಿ ಏತ್ ಪನ್ಪರ್ ಅಂದ್. ಈರು ಬರ್ನಾಗ ಪಿಲ್ಲಿ ಕೊನೊಪ್ಪುನಂದ್ ಎಂಕ್ ಪನಂದುಲ್ಲೇರು ಸತೀಶನ್ನೇ ಇಜ್ಜೆ ಯಾನ್ ಉಲ್ಲೆ ಅತ್ತಿ ಯಾರ್ನ ಪಿರಾವುಡೆ ಉಲ್ಲೆ ಪಿಲಿ ಬತ್ತುಂಡಲ ಪಿಲಿನ ಒಂಜಿ ದಿಕ್ಕ್ ತಪ್ಪದು ಉಡ್ಪೆ. ಕಜಿಪ್ಪು ಪದೇಂಗಿ ಪಪ್ಪಾಯಿ ಪನಂದುಲ್ಲೇರು ಓ ಕಜಿಪ್ಪು ಪದೇಂಗಿಲ ಪಪ್ಪಾಯಿಗೆ ಅಂದ್ ಕೋಡೆ ಡೆತ್ ಆಯಿನಿ ಅಂದ್ ಕೋಡೆ ಫಿಲ್ಮ್ ವಿಲಿಯನ್ ಆಕ್ಟರ್ ಹರೀಶ್ ರೈ ಡೆತ್ ಆಯಿನಿ ಅತ್ತೆ ಅಂದ್ ತುಯ್ಯ ಕೋಡೆ ಅಂದ್ ರಕ್ಷಿತ ಅಕ್ಕ ಸತೀಶನ್ನೇ ಇಜ್ಜಿ ಪಾಪ ತಾವು ಜೀವ ಅತ್ತೆ ಅವಲ ಪನಂದುಲ್ಲೇರು ಅವ ಆರ್ ಪನ್ನಿ ಅಂದ್ ಎಡ್ಡೆ ಆಕ್ಟರ್ ಸತೀಶನ್ನೇ ಅಂದ್ ಸಿಸ್ಟರ್ ಪನಂದುಲ್ಲೇರು ಇತ್ತೆ ಒಂಜಿ ಲೈಕ್ ಬತ್ತುಂಡು ಅಲ್ಲ ಚಂದ್ರಾವತಿ ಅಕ್ಕಲ ಪನಂದುಲ್ಲೇರು ಬೊಕ್ಕ ದಾದೆಕ್ ರಾತ್ರಿ ಗುಡ್ಡೆಗ್ ಪೋಪುನಿ ಕೇನಂದುಲ್ಲೇರು ಅಂದಿ ಬೊಕ್ಕ ದಾದೆಕ್ ರಾತ್ರಿ ಗುಡ್ಡೆಗ್ ಪೋಪುನಿ ಅತೆ ಚಂದ್ರಾವತಿ ಅಕ್ಕ ಗೊತ್ತುಂಡು. ಆರು ರಾತ್ರಿ ಗುಡ್ಡೆಡಿಪ್ಪು ಇಪ್ಪುಡು ಬಗೆಲ್ಡಿಲ್ಲಡಿಪ್ಪುನ ತಂಚಿಪ್ಪು ಚಂದ್ರಾವತಿ ಅಕ್ಕ ಡನ್ ಪನಂದುಲ್ಲೇರು ಯಾನ್ ಕೊರ್ತೆ ಮಾರ್ರೆ ಪನಂದುಲ್ಲೇರು ಅಂದೆ ಮಾರ್ರೆ ಮೂಲ್ ಬೈಜಿ ಮಾರ್ರೆ ಮುಲ್ ನೆಟ್ವರ್ಕ್ ಇಜ್ಜತ ಬರ್ಪುಜಿ ಅಕ್ಲೆಂಟ್ ತೋಜುನು ರಡ್ಡ್ ಲೈಕ್ ಎನ್ನೈಟ್ ತೋಜಿಪೋವೊಂದುಂಡು ಎಂಕಲ್ ನೈಟ್ ಒಂಜಿ ಲೈಕ್ ತೋಜಿಪೋವೊಂದುಂಡು. ಒಂಜೆ ರಕ್ಷಿತ ಅಕ್ಕ ನಮ್ಮ ಮೊಬೈಲ್ ರಡ್ಡ್ ಲೈಕ್ ತೋಜಿಪಾಪುಂಡಿಗೆ ಒಂಜೇ ತೋಜುಂದುಂಡು ಅಂಚನೆ ರಕ್ಷಿತ ಅಕ್ಕ ಒಂಜೆಂದೆತ್ತು ದಿವಂಡೇರಿತ್ತೆ ಕೊರ್ಲೆ ಮರೆ ರಕ್ಷಿತ ಅಕ್ಕ ಇರೆ ದಾಯೆ ಬೊಕ್ಕಡೆ ಅವು ಲೈಕ್ ಕೊನೊಡು ದಾದ ಅಲ್ಪೊರಿ ಕೊರ್ಲೆ ರಕ್ಷಿತ ಅಕ್ಕವೇ
ಯಾನ್ ಎಕಡೆ ಕೊರ್ತೆ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಎಕಡೆ ಕೊಡ್ತಾರೆ. ಓಕೆ ಓಕೆ ಲೈಕ್ ಕೊರ್ನಾಗ್ಲಿ ಟ್ಯಾಂಕ್ಸ್ ಅವೆ ಅಂಡ ಮೂಲ ಒಂಜಿ ಪೋಂದಿಪ್ಪುಂಡು ಬೊಕ್ಕ ಬರು ಸತೀಶ್ ಅಣ್ಣ ಈರ್ನೆಟ್ ಏತ್ ಲೈಕ್ ತೋಜಿಪೋಂಡು ಒಂದು ರಕ್ಷಿತ್ ಅಕ್ಕಕ್ಕೆ ಏನಂದುಲ್ಲೇರು ಇಲ್ಲಾಡು ಏತ್ ಇಪ್ಪೆರತೆ ಪಾಪ ಅಗ್ಲೆಗ್ ದಾಯೆಗ್ ಉಪದ್ರ ಇಲ್ಲಾಡು ಜೆತ್ತು ಇಪ್ಪೆರತೆ ಪಾಪ ಅಗ್ಲೆಗ್ ದಾಯ ಉಪದ್ರ ಪನೊಂದುಲ್ಲೇರು ಏರೆಗ್ ದಾದೆಕ್ ಪಂಡೆರ್ ಗೊತ್ತುಜಿ ಸತೀಶಣ್ಣ ಗುಡ್ಡೆಡುಲ್ಲಾರ ಪನ್ನೇಕ ದಾದನ ಐಕೆ ಅದಿಪ್ಪಡಾರು ಪನ್ನೆ ಕರೆಕ್ಟ್ ಅಂಡ ಕರೆಕ್ಟ್ ಪನ್ಪೆರೆ ಏ ಪೋಲೆ ಯಾನ್ ದೆತ್ತೊಂದುಜಿ ಪನೊಂದುಲ್ಲೇರು ಇಜ್ಜ ಎಂಕಲ್ ಸಿ ಕ್ಯಾಮರಾಡ್ ತೋಜಿಲೆ ಕಾಂಡ್ ರಕ್ಷಿತ್ ಅಕ್ಕ ಈರ್ ಲೈಕ್ ದೆತ್ತೊಂದಿನ ಸಿ ಕ್ಯಾಮರಾಡ್ ತೋಜಿದುಂಡು ಈರ್ ತೆಜ್ಜಿ ಪಂಡರ್ಡಲ ಯಾನ್ ನಂಬುಜಿ ಲೈಕ್ ಈರ್ನ ಕೈಟ್ ತೂಯ್ಯಾನ್ ಸಿ ಕ್ಯಾಮರಾಡ್ ತೋಜಿನತ್ತೆ ಮುಳ್ಳು ಚಂದ್ರಾವತಿ ಅಕ್ಕ ದಾನೆ ತಿರುಗುನಿ ದಾದನ ಮರ ಎಂಕ್ಲ ತರೆ ತಿರುಗಂಡು ಸತೀಶ್ ಅನ್ನೆ ರಡ್ಡ್ ಪನೊಂದುಲ್ಲೇರು ಮೂಳು ಒಂಜೇ ತೋಜುಂಡು ಇಲ್ಲಾಡು ಜೆತ್ತು ಇಪ್ಪೆರತೆ ಪಾಪ ಅಗ್ಲೆಗ್ ದಾಯ ಉಪಾದ್ರ ಐಕಾರ್ ಗುಡ್ಡೆಡ್ ಕುಲ್ಲಿನಿಗೆ ಈತ್ ಬೇಗ ಜಪ್ಪ ಇರತ್ತೆ ಈತ್ ಬೇಗ ಜಪ್ಪಾರು ಸತೀಶ್ ಅಣ್ಣ 10 ಗಂಟೆ ಒಂದೇರು ಜಪ್ಪಿರ್ ನೋಡಿ ಟೀ ತೂವೊಂದು ರಕ್ಷಿತ್ ಅಕ್ಕ ಪನೊಂದುಲ್ಲೇರು ಈರ್ನ ಸಿ ಕ್ಯಾಮರಾನ್ ಓಲು ದೀತಾರು ಯಾ ನಾವು ದೀತದುಲ್ಲ ಈರ್ ಲೈಕ್ ಈರ್ಡ ಉಂಡು ಈರ್ನ ಕೈಟ್ ಉಂಡಲೆ ತೋಜಿ ಒಂದುಂಡು ಸಿ ಕ್ಯಾಮರಾಡ್ ಈರ್ ಇಜ್ಜಿಂದು ಪನೊಂದುಲ್ಲಾರತ್ತ ಸಿ ಕ್ಯಾಮರಾ ಓಲ್ ದೀತೆಂದು ಪನ್ಪುಜವೇನು ಈರ್ ಬೊಕ ದೆತ್ತ ಕರಲ್ಪಡ್ದು ಈರ್ ನನ್ನ ದೆತ್ತು ದಕ್ಕುರು ಬಡ್ಚವೇನು ಅವಳು ದೀತಿನ ಅಲ್ಪನೆ ಉಂಡು ಸತೀಶ್ ಅಣ್ಣ ಆಜಿ ಜನ ಉಂಡು ರಡ್ಡ್ ಲೈಕ್ ಉಂಡು ಪನೊಂದುಲ್ಲೇರು ಇತ್ತೆ ಉಂಡು ಇತ್ತೆ ಬತ್ತೀನಿ ಇತ್ತೆ ಆಜಿ ರಡ್ಡ್ ಲೈಕ್ ಉಂಡು ಸತೀಶ್ ಅಣ್ಣ ಇತ್ತೆ ಬತ್ತುಂಡು ರಡ್ಡ್ ಲೈಕ್ ಜನ ಉಳ್ಳೇರ ಆಜಿ ಜನ ಉಳ್ಳೇರು ಪಾತೆರ್ನ ಚಂದ್ರಾವತಿ ಅಕ್ಕ ಅರೆಗ್ ರಡ್ಡ್ ತೋಜಿ ಪಂಡ ಗುಡ್ಡೆಡ್ ಉಳ್ಳೇರತೆ ಓಜಿ ಬಾರು ಅಂದಂದು ಅರೆಗ್ ರಡ್ಡ್ ತೋಜಿ ಪಂಡ ಗುಡ್ಡೆಡ್ ಉಳ್ಳೇರತೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಆರ್ನಂಜಿ ಕಾಮಿಡಿ ಸತೀಶ್ ಅಣ್ಣ ತುಲೆ ಇರೆಗ್ ರಡ್ಡ್ ತೋಜಿಗೆ ಬಂಡೇರು ಗುಡ್ಡೆಡ್ ಉಳ್ಳೇರತೆ ಅಂಚ ರಕ್ಷಿತ್ ಅಕ್ಕ ಪನೊಂದುಲ್ಲೇರು ಅವು ಕೋಡೆ ನಾಗೇಶ್ ಅನ್ನೆ ಮಾಲ್ ಕೊರ್ತುಜೆರಾತ ಐಕ್ ಪರಂದೆ ತರೆ ತಿರ್ಗುನಿ ಆದಿಪ್ಪು ಪನೊಂದುಲ್ಲೇರು ಅಂದಂದು ಅವಲ ಆದಿಪ್ಪು ಸಿ ಕ್ಯಾಮರಾಡ್ ಪೂ ತೋಜಿನಾಯಕ್ ಪಂಡೆ ರಕ್ಷಿತ್ ಅಕ್ಕ ಪಂಡ ಯಾನ್ ಇತ್ತೆ ಓಲು ಉಳ್ಳೆ ಕರೆಕ್ಟ್ ಪಂಡಾರು ಚಂದ್ರಾವತಿ ಅಕ್ಕ ಚಿಕ್ಕಮ್ಮನೆಲ್ಲ ಕಾಮಿಡಿ ಅಂದ್ ರಕ್ಷಿತ್ ಅಕ್ಕ ಚಿಕ್ಕಮ್ಮನೆಲ್ಲ ಕಾಮಿಡಿ ಕಾಮಿಡಿ ಬೋಡತಿ ಮಾರಿಪೋಯಿನಿ ಅಂದಂದು ಮಾರಿ ಎಕಡೆ ಬತ್ತು ಪೋಯಿರಿ ಅವು ಲೈವ್ ಕಟ್ಟಾಂಡ್ ಅವು ಲೈವ್ ಎಂಡಾಂಡ್ ಎಕಡೆದ ಲೈವ್ ಇತ್ತೆ ಕೂಡ ಲೈವ್ ಯಾನ್ ಬೇತೇನೆ ಮಲ್ತೀನಿ ಅವು ಪೊಸತ್ತೆ ಮಲ್ತೀನಿ ಮಾರಿ ಎಕಡೆ ಇತ್ತೇರ ಆರು ಪುರ್ರ ಬನೊಂದು ಪೋಯೇರು ಚಂದ್ರಾವತಿ ಅಕ್ಕ ಚಿಂಪುಲ ಪೋಯಿನಿ ಚಿಂಪುಲ ಪೋಯಿನಿ ಅವು ಲೈವ್ ಎಂಡಾಂಡ್ ಮಾರೆ ಡಾಟಾ ಖಾಲಿ ಅಂಡ್ ಲೈವ್ ಎಂಡಾಂಡ್ ಅಂಚ ಚಿಂಪುಲ ಇತ್ತೇರು ಮಾರಿಲ ಇತ್ತೇರು ಇರುವೆರ್ಲ ಪೋಯೇರು ಜುಬೇದಕ್ಕ ಬತ್ತೇರು ಹಿ ಹಾಯ್ ಹಾಯ್ ಬನೊಂದುಲ್ಲೇರು ಜಿಬೇದಕ್ಕ ಹಾಯ್ ಎಂಚೊಲ್ಲರು ಒನ ಸಂಡೆ ದಾದ ಸ್ಪೆಷಲ್ ಯಾನ್ ಉಳ್ಳೆ ಪನೊಂದುಲ್ಲೇರು ಜುಬೇದಕ್ಕ ಒನ ಸಂಡೆ ದಾದ ಸ್ಪೆಷಲ್ ಇರೆಗ್ ಜುಬೇದಕ್ಕಾಗ್ ದಾದ ಸ್ಪೆಷಲ್ ಜುಬೇದಕ್ಕ ಇನ್ನಿ ಲೈಕ್ ಕೊರ್ತು ಜರಡ ಮಾತೆರ್ಲ ಒಂಜಿ ಲೈಕ್ ಕೊರ್ಲಿ ರಕ್ಷಿತ್ ಅಕ್ಕ ಪನೊಂದುಲ್ಲೇರು ಹಿ ಇಲ್ಲಾಡಿ ಇಜ್ಜಿ ಯಾನು ಚಿಕ್ಕಮ್ಮನ ಇಲ್ಲಾಡು ಉಳ್ಳೆ ಅವೇ ಚಿಕ್ಕಮ್ಮನಲ್ಲ ಇಲ್ಲೆ ಅತ್ತೆ ಯಾನ್ ಅವ್ವೇತ ಪನ್ ಇರು ಇಲ್ಲಾಡು ಉಳ್ಳಾರಂದು ಐಟ್ ಚಿಕ್ಕಮ್ಮನ ದೊಡ್ಡಮ್ಮನ ಅಂದು ಇಲ್ದ ಆಲೇಜ್ ಇಲ್ಲಿ ಇಲ್ಲೆತ್ತೆ ಅಂಚ ಪನ್ಯ ನಾನು ಪನ್ಯ ಕರೆಕ್ಟ್ ಯಾನ್ ಪನ್ಯ ಕರೆಕ್ಟ್ ತುಲೆ ರಕ್ಷಿತ್ ಅಕ್ಕ ಚಿಕ್ಕಮ್ಮನ ಇಲ್ಲಾಡು ಇಲ್ಲ ಆರ್ನಾಳು ಇಲ್ಲೇ ಈರ್ನಾಳು ಇಲ್ಲೆ ಅತ್ತ ಪಂತದಲ್ಲಿ ಕರೆಕ್ಟ್ ಪಂತ ಜನ ಸಿ ಕ್ಯಾಮರಾ ಉಂಡು ಪನ್ನೆ ಇರೆಗ್ ಇತ್ತೆಲ್ಲ ಧೈರ್ಯ ಜತೆ
ಇಮ್ರಾನ್ ಅಬ್ಬಾಸ್ ಉಲ್ಲಾಲ್. ಇಮ್ರಾನ್ ಬ್ರದರ್ ಲೈವ್ಗೆ ಬರ್ತೀರ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಇಮ್ರಾನ್ ಬ್ರದರ್ಗೆ ಸ್ವಾಗತ. ಲೈವ್ಗೆ ಬರ್ತೀನಿ ಮಸ್ತ್ ಟ್ಯಾಂಕ್ಸ್ ಅನ್ನ ಇರೆಗ್ ಒಂಜಿ ಲೈಕ್ ಕೊರ್ಲೆ ಅವಿ. ಜುಬೇದಕ್ಕ ವನಸಾಂಡ್ ಚಿಕನ್ ಪನಂದುಲ್ಲೆರ್. ಓ ಸೂಪರ್ ಸೂಪರ್. ಮಧ್ಯಾಹ್ನ ಬಾಂಬೆ ಸುಕ್ಕನೆ ಮಧ್ಯಾಹ್ನ. ಬಂಬೆ ಸುಕ್ಕ ಸೂಪರ್ ಅಪ್ಪಂದ. ಬಾಂಬೆ ಸುಕ್ಕಾಗೆ ಸೂಪರ್ ಸೂಪರ್ ಮಧ್ಯಾಹ್ನ ಬೊಂಬೆ ಸುಕ್ಕ ನೈಟ್ ಚಿಕನ್. ಓಕೆ ಓಕೆ ಸೂಪರ್ ಕಜಿಪು ಜುಬೇದಕ್ಕಾಗ. ಬಂಬೆಲ ಸೂಪರ್ ಅಪ್ಪ. ಇನಿಕ್ 105 ವರ್ಷ ಆಂಡೆ ಸತೀಶನ್ನ ಒಂದೇ ಮಾತರಂ ತಿದ್ ದಾದನ್ನ ದಾದಚಂದ್ರತ್ತ ವಿನಿಕ್ 105 ವರ್ಷ ಆಂಡೆ ಸತೀಶನ್ನ ಒಂದೇ ಮಾತರಂ ದಾದಂದೆಂಗೆ ಕರ್ತಾ ಇದ್ದೆವು. ಆಲ್ನ ಇಲ್ಲಾಡು ಉಲ್ಲಲ್ಲ ಅಂದಿಯೇ ಆರ್ನ ಇಲ್ಲಾಡು ಉಲ್ಲೆ ರಕ್ಷಿತಕ್ಕನ್ನ ಆರು ತಿರ್ಗಾವಂತುಲೆ ಏನು CC ಕ್ಯಾಮ್ರಾ ಗೊತ್ತಾಪನತ್ತೆ ಆರು ಓಲ್ಪುರ ಉಲ್ಲೇರಂದು. ನಿಕ್ಲೆನ ಸುಕ್ಕ ತೂದು ಮಲ್ತೀನಿ ಪನಂದುಲೆ ಜುಬೇದಕ್ಕ ಎಂಕಲ ಸುಕ್ಕ ಬಯ್ಯಾಡು ಬರ್ತೀನಿ ಅವು ಈರೆಗ್ ಮಧ್ಯಾಹ್ನತ್ತೆ ಸುಳ್ಳು ಬಂಡಾರ ಅದೇ ಜುಬೇದಕ್ಕ ಇರ್ರಿ ಎಂಕಲ ಅಪ್ಲೋಡ್ ಆತಿನೇ ಬಯ್ಯಾಡವು ಈರ್ ಮಧ್ಯಾಹ್ನ ಮಲ್ದಾರು ನೆಟ್ವರ್ಕ್ ಇಜ್ಜಂದು ಈರ್ಲ ಸುಳ್ಳು ಬನ್ಪರತೆ ಜುಬೇದಕ್ಕ. ಒಂದೇ ಮಾತರಂ ತಿಕ್ಕದು 105 ವರ್ಷ ಅಂಡ ಅಂಚಾನೆ ಅಂದೆ ಎಂಕ್ಲೆ ಗೊತ್ತೇ ಇಜ್ಜಿ ಮಾರ್ರೆ 105 ವರ್ಷ ಅಂಡತೆ ಅಂಚಾಯ್ನಿ ಒಂದೇ ಮಾತರಂ ಪನರ ಪನ್ನೇರು. ಓಕೆ ಓಕೆ ಅಲ್ಲ ಜುಬೇದಕ್ಕಲ ಸುಳ್ಳು ಪನ್ಪೇರಿಗೆ ಐಕೆ ಯಾರು ತೆಲ್ತೊಂದುಲ್ಲೆರ್ದುಲ್ಲೆ ಎಂಕ್ಲ ಅಪ್ಲೋಡ್ ಮಲ್ತನೆ ಬಯ್ಯಾಡು ಮಾರೆ ಆರು ಪನ್ಪೇರು ಮಧ್ಯಾಹ್ನ ನಿಗಲ ರೆಸಿಪಿ ತೂದು ಮಲ್ತನೆಂದು ಮಾರೆ ಎಂಕಲ್ಲ ಬಯ್ಯಾಡು ಅಪ್ಲೋಡ್ ಆರನೆ ಮೋಡ ಬುರಿತನದ ನೆಟ್ವರ್ಕ್ ಇಜ್ಜ ಅಂದ ಅರೆಗ್ಲ ತೆಲ್ಕೆ ಬತ್ತಂತುಲೆ ಯಾರೇ ಗೊತ್ತಾಂಡಿ ಯಾನ್ ಸುಳ್ಳು ಪನ್ನಿಂದ ಐಕ್ ತೆಲ್ತೊಂದುಲ್ಲೇರು ನಾರೆ ಮಧ್ಯಾಹ್ನ ಎಂಕ್ಲ ಬೈದಿನ ಬಯ್ಯಾಡತ ಸಾಧಾರಣ ಒಂಜಿ 5:30 ಗಂಟೆ ಅವು ಆ ಪುತ್ತುಗು ಅಪ್ಲೋಡ್ ಆತುಂಡು. ಇಮ್ರಾನ್ ಬ್ರದರ್ ಉಲ್ಲಾರೆ ಇಮ್ರಾನ್ ಬ್ರದರ್ ಪೋಯೆರ ಅಂದು ಆರಿಜ್ಜೇರು 4 ಜನ ಆಯ್ಟುಲ್ಲೇರು ಬನ್ನಿ ಗೆಸ್ ಮಾತಾಡಿ ರಡ್ಡು ಪಾತೆರ್ಲೆ ಬೇಗ ಬೇಗ 3 ಜನ ಅಲ್ಲೇರು. ಲೈಕ್ ಮಾತ್ರ ರಡ್ಡೆ ಇಪ್ಪುನಿ ಲೈಕ್ ಓಡೆ ಪೋಣಂದು ಗೊತ್ತುಚ್ಚು ಏರ ಕೊನೆ ಇರು ಲೈಕ್ ಐನ್ ಲೈಕ್ ಬರೋಡಿತ್ತಂಡು ಐನ್ ಲೈಕ್ ರಡ್ಡು ಲೈಕ್ ರಡ್ಡೆ ಲೈಕ್ ಚೊಪ್ಪೊಂದುಂಡು ಎನ್ನ ಲೈಕ್ ಏರ ಬೈಕ್ ಹಿಡ್ಕೊನೋ ಏರಿಯೇ ಮೂಜಿ ಲೈಕ್ ಇಜ್ಜಿ ಏರ ಬೈಕ್ ಹಿಡ್ಕೊನೋ ಏರು ಲೈಕ್ನು. ಜುಬೇದಕ್ಕ ಪನೊಂದುಲ್ಲೆರ್ ಒಂಜಿ ಸುಳ್ಳು ಪನ್ನಿ ತೂಕ ದಾದ ಪನ್ಪರ್ ತೂಕ ಪಂಡುದು ಅಂದೆ ಇರು ಸುಳ್ಳು ಪನ್ಪರ್ ಅತ್ತೆ ಇತ್ತೆ ಗೊತ್ತಾಂಡು ಈರಪ್ಪನ ಎಂಕ್ಲು ಇಲ್ಲಾಗ ಬರ್ಪೆ ಪಂಡಲ ಮಾರೆ ಇರು ಗುರ್ತೆಜ್ಜಿ ಪಂಡರ್ಡ ಮಾರೆ ಅಂಚ ನನ್ನ ಬರ್ಪುಜವೇ ಯಾನ್ ಲೈಕ್ ಮಲ್ತೆ ಪನೊಂದುಲ್ಲೇರು ಒಂಜೇ ಲೈಕ್ ಉಂಡು ರಡ್ಡ್ ಇತ್ತೆ ಒಂಜಿ ಉಂಡು ಅವು ದಾದ ಪೋಪುಂಡು ಗೊತ್ತು ಇತ್ತೆ ರಡ್ಡ್ ಉಂಡು. ಅವರ ಬರ್ಪುಡು ಜುಬೇದಕ್ಕ ಅಂಚ ನೀರ್ನ ಇಲ್ಲ ಬತ್ತುಂಡ ಅವಂದು ಮಾರೆ ಇಲ್ಲಗ್ ಬಲೆ ಪಂಡದು ಎಂಕುಲು ಬತ್ತ ನೀರು ಇಜ್ಜಿ ಅನ್ ಸುಳ್ಳು ಬನ್ನಿ ಪಂಡಾರ್ಡ ಎಂಕುಲು ದಾದ ಅಲ್ಪುನಿ ಚಂಡ ಆವಂದು ನನ್ನ ಬರ್ಪುನ ಕ್ಯಾನ್ಸಲ್ ಅದು ಮನ್ಪೈರಿ ಅಲ್ಲ ಇತ್ತೆ ಮನೆ ಬಲೆ ಅಂಚ ಪನ್ಪುಜಿ ಪನೊಂದುಲ್ಲೆರ್ ಇಜ್ಜಿ ಎಂಕ್ ನನ್ನ ಧೈರ್ಯ ಇಜ್ಜಿ ಅವೇ ನನ್ನ ಈರು ಬರ್ರ ಪಂಡಲ ಎಂಕ್ ಧೈರ್ಯ ಇಜ್ಜಿ ಇಲ್ಲ ಇತ್ತೆ ಬಲೆ ಪಂಡಾರ ಎಲ್ಲೆ ಒಲ್ಲ ಎಂಕುಲು ಬತ್ತ ಇಜ್ಜಿ ಆನ್ ಪಂತಿಜ್ಜಿ ಪಂಡಾರ್ಡ ಓ ದಾದ ಅಲ್ಪುನಿ ಬೊಕ್ಕ ಮಾರೆ ಎಂಕ್ಲೆ ನೆರುವೇರ ಐಟೆ ಪೂರ ಬರಿತೆಲ್ಲದಾಗಲು ಪೂರ ಈ ರೇರಂದು ಗೊತ್ತುಜ್ಜಿ ಪಂಡಾರ್ಡ ಎಂಕ್ಲೆ ಎಂಗಿರ್ತು ಅಲ್ಪಡ್ದು ದಾಯ್ ಬತ್ತಾರಂದು ಅವು ಪೂರ ಬೊಡ್ಚಿ ಬರ್ಪುನ ಬೇಲೆ ಇಜ್ಜಿ ನನ್ನ ಬೋಡಿಗೆ ಆಪುನು ಬರ್ರ ಸತೀಶ್ ಅನ್ನೆ ಗುಡ್ಡೆಡೆ ಉಲ್ಲೇರು ಸತೀಶ್ ಅನ್ನ ಉಲ್ಲರೆ ರಕ್ಷಿತಕ್ಕಲ್ಲ ಪೋಯೆರು ಚಂದ್ರಾತ್ಯಕ್ಕಲ್ಲ ಪೋಯೆರು 4 ಜನ ಉಲ್ಲೇರು ಒಟ್ಟಾರೆ ಏರಂದು ಗೊತ್ತುಜ್ಜಿ ಸುಳ್ಳು ಗಮ್ಮತ್ತಿಗೆ ಪನ್ನಿ ಯಾಲ ಗಮ್ಮತ್ತಿಗೆ ಪನ್ನಿ ಜುಬೇದಕ್ಕವೇ ಬೇಜಾರು ಮಲ್ಪೊಡ್ಚವೆ ಯಾಲ ಗಮ್ಮತ್ತಿಗೆ ಪನ್ನಿ ಈರ್ಲ ಗಮ್ಮತ್ತಿಗೆ ಪನ್ನಿ ಯಾಲ ಗಮ್ಮತ್ತಿಗೆ ಪನ್ನಿ
ಅಕ್ಕ ತಿಂದಾರೆ ಲೈಕ್ ಮನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಇಜ್ಜಿ ಚಂದ್ರಾತಿ ಅಕ್ಕ ಎನ್ನ ಲೈಕ್ ನೇರ ಬೈಕ್ ಹಿಡ್ಕೊಂಡು ಏರಿ ಓಡೆ ಪೋತನ ಲೈಕ್ ಅಂದ್ರೆ ತೋಜಿ ಮೂಲು ಆಲ್ ತಿನ್ಪುನಂಡ ಬರ್ರಾನೆಜ್ಜಿ ಅವ್ಳು ತೋಜಾರ್ನೆಜ್ಜಿ ಅವ್ಳು ಒಂಜ ತಿಂಡಿ ದಾತಿತ್ತೆ ತಿನಾರ ಅಪ್ಪುಂಡ ಅವಂದಿ ಏನ ಗೊತ್ತುಂಡೆ 15 ಜನ ಬತ್ತೇರ್ನ ಮೂಲೊಂಜಿ ಬಂಗ್ 10 ಲೈಕ್ ಇಪ್ಪುಂಡು ಇಜ್ಜಿಂಡ ಎಡಮನೆ ಲೈಕ್ ಅಂಚಿ ಇಪ್ಪುಂಡು ಐಕೋಸ್ಕರ ಲೈಕ್ ಕೊರ್ಲಿ ಇತ್ತೆದ ಲೈವ್ಡ್ ಐನ್ ಜನ ಬೈದೇರು ಮೂಜಿ ಲೈಕ್ ಇಪ್ಪುನು ಎನ್ನ ರಡ್ಡ್ ಲೈಕ್ ನೇರ ಕೊನ್ನೇರು ಅವಂಚನೆ ನೆಕ್ಕೆನೋ ಒಂಜಿ ಅವು ಇಪ್ಪುಂಡು ಸತೀಶ್ ಅಣ್ಣೆ ಗುಡ್ಡೆ ಹಿಡ್ದಿತ್ತೇರ ಅಂದಲ್ಪ ಲೈಕ್ ಕೈತಲ್ ಬನ ರಡ್ಡ್ ಲೈಕ್ ಇಜ್ಜಿ ಸತೀಶ್ ಅಣ್ಣೆ ಪಾತೆರ್ ಜರ ಮಾರ್ರೆ ಅರೆ ಕೋಪ ನಂದು ನಿದ್ರೆ ಆತಂಡಿ ಅಡಿಗೆ ಅರೆ ಲೈವ್ ನಿದ್ರೆ ಆತಂಡ ಅಂದಿ ರಕ್ಷಿತಕ್ಕ ದೂರ ಬೇರೆ ಅರೆಗ್ಲು ನಿದ್ರೆ ಇವಾಗ ಗುಡ್ ನೈಟ್ ಆಯ್ತು ಬೇಗ ಓಕೆ ಓಕೆ ಐತು ಬರ್ತಲ ಈಗ ಬತ್ತಾರತ್ತೆ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಸಪೋರ್ಟ್ ಮಲ್ತಾರತಿ ಸಪೋರ್ಟ್ ಮಾಡ್ತಾಗ ಮಸ್ತ್ ಟ್ಯಾಂಕ್ಸ್ ಎಲ್ಲೆ ಬಲೆ ಟೈಮ್ ಇತ್ತಂಡ ಬೊಕ್ಕ ಬೊಕ್ಕ ದಾದ ಚಿಕನ್ ಏನಿ ಸುಕ್ಕ ಮಲ್ದನೆ ಸಾರು ಮಲ್ದನೆ ಜುಬೇದಕ್ಕ ಎಂಕುಲು ಬೇಗ ಜಪ್ಪುನು ಪನಂದುಲ್ಲೆರ್ ಅಂದೆ ಓ ಓಕೆ ಓಕೆ ಜುಬೇದಕ್ಕ ದಿವಾಕರ್ ಅಣ್ಣ ಬತ್ತೇರು ಬಂದರು ಹಾಯ್ ಹಾಯ್ ದಿವಾಕರ್ ಅಣ್ಣ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಏನು ಸ್ಪೆಷಲ್ ಲೈವ್ಗೆ ಬಂದದ್ದಕ್ಕೆ ಸ್ವಾಗತ ನಿಮಗೆ ವೆಲ್ಕಮ್ ವೆಲ್ಕಮ್ ಲೈವ್ಗೆ ಬನ್ನಿ ಬನ್ನಿ ಒಂದೆರಡು ಮಾತಾಡಿ ಕಜಿಪ್ ಮಲ್ತನ್ಗೆ ಯಾರು ಸೂಪರ್ ಸೂಪರ್ ಚಿಕನ್ ಎಂಚ ಉಲ್ಲಾರು ಮಾಮು ಮಾಮಿ ಪನಂದುಲ್ಲೆರ್ ಅವ್ನು ದಿವಾಕರ್ ಎಂಕೆ ಯಾನ್ ಆರು ಬುಕ್ಕೊಂಜಿ ದಿವಾಕರ್ ಅಂದೆನ್ನಿ ಸೂಪರ್ ಮಾರೆ ಸೂಪರ್ ಇಂದು ನಮ್ಮ ದಿವಕರ್ ಇಪ್ಪುಡು ಒಂದು ದಿವಾಕರೇ ನಮ್ಮ ದಿವಕರಿ ಎಂಕ್ಲು ಹುಷಾರುಲ್ಲ ದಿವಾಕರ ಅಯ್ಯ ಎಂಚೊಲ್ಲ ಅವನಸನ ದಾದ ಸ್ಪೆಷಲ್ ನಿಕ್ ಫಸ್ಟ್ ಟೈಮ್ ಆಂಡ ಬರ್ತೀನಿ ಡ್ಯೂಟಿ ಆಯ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಮಸ್ತ್ ಸಮಯ ದಕ್ಕ ಫಸ್ಟ್ ಟೈಮ್ ಬರ್ತೀನಿ ಲೈವ್ಗೆ ಮಸ್ತ್ ಸಮಯ ಬೇಕತ್ತ ಲೈವ್ಗೆ ಬೈಜಿ ನೀ ಫಸ್ಟ್ ಅವೇ ಬರ್ತೀನಿ ಪನ್ಯಾನ ಲೈವ್ಗೆ ಒಂಜಿ ಲೈಕ್ ಕೊರವ ಆಯ್ ಕೊರುವೆ ಕೊರುವೆ ಬರುವೆ ಯಾನ್ಲ ಹುಷಾರುಲ್ಲ ಒನಸಾಂಡ್ ದಾದಾ ಸ್ಪೆಷಲ್ ಎಂಕುಲ್ಲ ಹುಷಾರುಲ್ಲ ನಿಕ್ ದಾದಾ ಸ್ಪೆಷಲ್ ದಿವಾಕರ ಡ್ಯೂಟಿ ಆಂಡ ಅಮ್ಮನಕ್ ಬ್ರೆಂಚ್ ಒಳ್ಳೆರು ಅಮ್ಮ ಮೆಗ್ಗೆ ಸ್ಪೆಷಲ್ ದಾಲ ಇಜ್ಜಿ ತರಕಾರಿ ಅಂದ ಅಮ್ಮನಕ್ ಲೆಂಚ್ ಒಳ್ಳೆರು ಅಮ್ಮ ಎಂಚೋಲ್ಲೆರ್ ಅಮ್ಮ ನಕ್ಲತ್ತ ಅಮ್ಮ ಅಮ್ಮ ಎಂಚೋಲ್ಲೆರ್ ಪಪ್ಪ ಮೆಗ್ಗೆ ಸತೀಶ್ ಅನ್ನೆ ದಾದ ಅಲ್ಪೇರು ಮಾರೆ ಡ್ಯೂಟಿ ಆತುಜಿ ಬರ್ಪೇನ್ ಬಾಯ್ ಪನಂದುಲ್ಲೆ ಓಕೆ ಓಕೆ ಡ್ಯೂಟಿ ಆತುಜಾ ಓಕೆ ಓಕೆ ದಿವಾಕರ ಓಕೆ ಮಾತೆರ್ಲ ಹುಷಾರುಲ್ಲೇರು ಒಂದಾ ಡ್ಯೂಟಿ ಆತುಜಾ ಓಕೆ ಓಕೆ ಬಾಯ್ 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 ದಿವಾಕರ ಲೈಕ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಲೈಕ್ ಕೊರ್ದು ಪೋಲ ಪೋನಾಗ ಲೈಕ್ ನಂಜಿ ಕೊನೋಚ್ ಬಲ್ಲಿ ಎಲ್ಲಿ ಹೋದ್ರಿ ಎಲ್ಲರೂ ಐನು ಜನ ಉಲ್ಲಾರತ್ತೆ ಸತೀಶ್ ಅನ್ನೆ ಕೆಬಿ ಕೊರ್ಪುಂಡು ಕೆಬಿ ಕೊರೊಡ್ಚಿ ಕೆಬಿ ಕೊರ್ನ ಕಟ್ ಮಲ್ಪೆ ಕೆಬಿ ಸತೀಶ್ ಅನ್ನ ಏರ್ ಕೆಬಿ ಕೊರ್ಪರಾಗಲ ಕೆಬಿ ಕಟ್ ಮಲ್ಪೆ ತೂಲೆ ರಕ್ಷಣಕನ ಮಾಡಿ ಬೊಕ್ಕ ಕೆಬಿ ಇಜ್ಜಿ ಬನೊಡ್ಚಿ ಕೆಬಿ ಕಟ್ ಮಲ್ಪೆ ಇಲ್ಲ ಕೆಬಿ ಮಾತೆರ್ನಲ ತೋಜಿನ ಐನ್ ಕೆಬಿ ಐನ್ ಜನ ತಲ 10 ಕೆಬಿ ಉಂಡು 10 ಕೆಬಿಲ ಕಟ್ ಮಲ್ಪೆತ್ತೆ ಬೊಕ್ಕ ಕೆಬಿ ಇಜ್ಜಿ ಬನೊಡ್ಚಿ ಐನ್ ಜನ ಉಲ್ಲಾರ ಐನ್ ಜನ ಎಲ್ಲ 10 ಕೆಬಿ ಕೊರ ಒಂದುಲ್ಲೇರು ಇಂಚಿ ಅಕ್ಲೆ ತೆಲಿಕೆ ಅರಿ ನೋಕ್ಲೇನು ಇಜಿಂಡ ಐನ್ ಜನ 10 ಕೆಬಿ ಆತ ಒಂಜೊಂಜಿ ಕೆಬಿ ಕಟ್ ಮಲ್ಪೆ ಒಂಜೊಂಜಿ ಕೆಬಿ ಯಾವು ಕೆಬಿ ಕೊರ್ಪಾರತ್ತ ಆಯ್ಕ್ ಒರಿ ಹಾ ಒರಿ ಪೋಯೆರ್ ಅರೆ ಪೋಡಿಗೆ ಅನ್ ಕೆಬಿ ಬೋರ್ಡ್ ಉಂದು ಏನ ಕಚ್ ಮಲ್ಪರಂಡೆ ಅನಲ್ನ ಜನ ಉಲ್ಲೇರು ಎಡ್ಮ ಕೆಬಿ ಉಂಡು ಮೂಲಿತ್ತೆ ಏರ್ಲ ಇಜ್ಜಿ ಪಾತೆರ್ರಾಗ ಅವ್ಲು 4 ಜನ ಉಲ್ಲೇರತ್ತೆ ಅಕ್ಲೆ ಇಚ್ಚೆಪ್ಪೋಡು ಮಿಕ್ಕಿಲ್ಲರತ್ತೆ ಸತೀಶ್ ಅನ್ನ ತೆಲ್ತೊಂದುಲ್ಲೇರು ಈರ್ ತೆಲ್ಪುನ ಪೂರ ಬೊಡ್ಚಾವೆ ಎನ್ನ ಕೈಟ್ ನಿಕ್ಲ್ನ ಕೆಬಿ ಉಂಡು ಇತ್ತೆ ಐನ್ ಜನ ಉಲ್ಲೇರು 10 ಕೆಬಿ ಆಪುಂಡು 10 ಕೆಬಿಲ ಕಟ್ ಮಲ್ಪೆತ್ತೆ ಕೆಬಿ ಕೊರಿ ಎರಡ ಪಾತೆರ್ಲೆ ಕಮೆಂಟ್ ಮಾಡ್ಲೆ ಸತೀಶ್ ಅನ್ನ ಯಾನ್ ಬತ್ತೆ ಬನಂದುಲ್ಲೇರು ಬಲ್ಲೆ ಬಲ್ಲೆ ಕಮೆಂಟ್ ಮಾಡ್ಲೆ ಪಾತೆರ್ಲೆ ಸತೀಶ್ ಅನ್ನ ದಾದಂಡಲ್ ಪಾತೆರ್ಲೆ ಅಯ್ಯೋ ದೇವ ಬೊಕೇರ್ನ ಕೆಬಿ ಬೊಡ್ಚಿಂಡ ಇಪ್ಪುಲೆ ಪಿರಾವುಡೆ ಕೆಬಿ ಬೋರ್ಡ್ ಐರೆಗ್ ಪಾತೆರ್ಲೆ ಅಲ್ಲ ಚಂದ್ರ ತಕ ಬತ್ತೆರ್ ಆಜಿ ಜನ ಉಲ್ಲೇರು 4 ಲೈಕ್ ತೋಜುಂಡು
ಅಂದ ಅಂದಿ ಇತ್ತೆ ಐಂಜನಲ್ಲೇರು 4 ಲೈಕ್ ತೋಜುಂಡು ಸರೋಜಕ್ಕ ಬತ್ತೇರು ಕೆಬಿ ದಾಯಗ್ ಕಜಿಪ್ಪುಗಲ್ಲಿ ಪೋಡಿ ಮಲ್ಪೋರ ಅನ್ನಂದು ಕೆಬಿತ ಪೋಡಿ ಮಲ್ಪುಂಡು 7 ಜನ 4 ಲೈಕ್ ಅಂದ ಸರೋಜಕ್ಕ ಕೆಬಿ ಕೊರ್ಪುನಿ ಐನ್ ಜನ ಕೆಬಿ ಕೊರ್ನ 10 ಕೆಬಿ ಆಪುಂಡು ಮೂಲ 10 ಕೆಬಿಲ ಕಟ್ಟು ಮಲ್ಪೊಡು ಈರ್ಲ ಕೆಬಿ ಕೊರಡು ಈರ್ನ ಕೆಬಿಲ ಕಟ್ಟೆ ಸರೋಜಕ್ಕ ಕೆಬಿದಾಯಿಗೆ ಪೋಡಿ ಮಲ್ಪರ ಅಂದಂದು ಪೋಡಿ ಮಲ್ಪರ ಕೆಬಿ ಕೊರೊಡ್ಚಿ ಮಾತೆರ್ಲ ಕಮೆಂಟ್ ಪಾಡ್ಲಿ ಲೈಕ್ ಕೊರ್ತೆ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು ಸರೋಜಕ್ಕ ಜನ ಬತ್ತೇರು ಸರೋಜಕ್ಕ ಹಾಯ್ ಪನೊಂದುಲ್ಲೆರ್ ಅಂದಂದ ಆರು ಕೆಬಿ ಕೊರೊಂದಿತ್ತೇರು ಕೆಬಿ ಕಟ್ ಮಲ್ಪನ ಪೋಡಿಗೆ ಸರೋಜಕ್ಕಗ್ ಬತ್ತು ಕಮೆಂಟ್ ಮಲ್ತಿರ್ತಲೆ ಸರೋಜಕ್ಕ ಲೈವ್ಗೆ ಬತ್ನಾಗ ಥ್ಯಾಂಕ್ಸ್ ಮಸ್ತಿರೆಗ್ ಉನಾಸಾಂಡೆ ದಾದಾ ಸ್ಪೆಷಲ್ ಸರೋಜಕ್ಕ ಎಂಚೊಲ್ಲಾರೀರ್ ಇತ್ತೆಲ್ಲ ಹೈಡ್ ಐನ್ ಜನಲ್ಲೇರು ಅಗ್ಲಿ ಪೋಡಿಗೆ ನಿಜ್ಜತೆ ಆ ಕೆಬಿ ಕಟ್ಟು ಮಲ್ಪೆ ಅಂಡಲ್ಲ ಸತೀಶಣ್ಣ ವನಸಾಂಡೆ ದಾದಾ ಕಜಿಪ್ಪು ಏನಂದುಲೇರು ಚಂದ್ರಾತಿ ಅಕ್ಕ ಸತೀಶಣ್ಣ ಇರ್ನ ವನಸಾಂಡೆ ದಾದಾ ಸ್ಪೆಷಲ್ ಕಜಿಪ್ಪು ದಾದಾ ಕಜಿಪ್ಪುಂದು ಕೇನಂದುಲೇರು ಚಂದ್ರಾತಿ ಅಕ್ಕ ಅರೆಗೊಂಜಿ ಕಜಿಪ್ಪು ದಾದ ಪಂಡದು ಬುಳ್ಳೆ ಹಾಯ್ ಸತೀಶ್ ಎಂಚೊಲ್ಲರ್ಗೆ ಏನಂದುಲೇರು ಸರೋಜಕ್ಕ ಸತೀಶಣ್ಣ ಸರೋಜಕ್ಕಾಗಲಿ ಇರು ಎಂಚೊಲ್ಲರಂದು ಪಂಡದು ಬುಳ್ಳೆ ಅಕ್ಲೆ ತಿಳಿಕೇರು ಇರ್ನ ಕ್ಲಿಯರ್ ಲೈವ್ ಹಿಡ್ಕೊಂಡಲ್ಲಿ ಕೆಬಿ ಕಟ್ ಮಲ್ ಸತೀಶಣ್ಣ ಸರೋಜಕ್ಕ ಎಂಚೊಲ್ಲರ್ ಕೇನ್ನೆ ತೆರೆ ಪಂಡದು ಬುಳ್ಳೆ ಚಂದ್ರಾತಿ ಕಜಿಪ್ಪು ದಾದ ಅರೆಗ್ಲಂಜಿ ಪಂಡದು ಬುಳ್ಳೆ ಎಂಕ್ ಮೀನ್ ಫ್ರೈ ಟೊಮೆಟೊ ಸಾರು ಅಕ್ಕ ಇರೆಗ್ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ಸರೋಜಕ್ಕ ಅರೆಗ್ಲಕ್ ಪನ್ಲೆ ಅವಿ ದಾದಾ ಸ್ಪೆಷಲ್ ಅಂದ್ ಇರಡ ಕೇಂಡೇರು ಅರೆಗ್ಲ ಪನ್ಲೆ ಅತಾಕೆ ಟೈಪ್ ಮಲ್ಪುಡಿ ಎಂಚಿನಿ ಅರ್ಜೆಂಟ್ ಕಜಿಪ್ಪು ಸುರಾನ್ ಪನೊಂದುಲೆ ಸರೋಜಕ್ಕ ಅವು ಅವಿ ಸುರಾನ್ ಸುರೇಪುಡಿ ಸುರಾನ್ ಪಂಡವು ಸರೋಜಕ್ಕ ಅವು ಸುರೇಪುಡಿ ಸತೀಶನೆ ಸೂಪರ್ ಅಕ್ಕ ನಿಗಲ್ನ ದಯಟ್ ಪನೊಂದುಲ್ಲೇರು ಸೂಪರ್ ಅಕ್ಕ ನಿಗಲ್ನ ದಯಟ್ ಪನೊಂದುಲ್ಲೇರು ಅಂದ ಪನ್ನಿ ಕಜಿಪ್ಪು ಸುರಾನ್ಗೆ ಸುರಾನ ಪರಾನ ದಾದೆ ಸರೋಜಕ್ಕ ಅವು ನಿಗ್ಲೆಗ್ ಓಲ್ ಪೂರ ತಿಕ್ಕುಂಡವು ಸುರಾನ್ ಎಂಕಲಾಂಚ ಇಜ್ಜಿ ಎಂಕಲ ಓಲ್ ಅಂಗಡಿಗ್ಲ ಸುರಾನ್ ಇಜ್ಜಿ ಮಾರ್ರೆ ಕಾರ್ಲಾಡ್ ಸಮೇತ ಇಜ್ಜಿ ಸುರಾನ್ ಸುರ್ನಂಡೇನ ಈನ ಕಂಡೇನ ಸುರಾನ್ಗೆ ಸುರೇನಂಡ ಒಂಜಿ ಸುರೇಜಂಡ ಸುರ್ನಂಡೆ ರಡ್ಡೆಟ್ ಒಂಜಿ ಅವ್ ನಿಗಲವರ್ಡು ಮಾತ್ರ ಇಪ್ಪು ನಾನು ಸರೋಜ ಕತೆ ಸುರಾನ್ ಪತ್ತು ಕೆಬಿನ ಈರು ಕೊನೋದು ದಾದಾ ಮಲ್ಪರು ಕೆಲವೊಂದು ಚಂದ್ರ ಅತ್ಯಕ್ಕ ಪೋಡಿ ಮಲ್ಪುನಿ ಚಂದ್ರ ಅಕ್ಕ ಪೋಡಿ ಮಲ್ಪರ ಆಪುಂಡು ಕೆಬಿತ್ತ ಚಂದ್ರ ಅಕ್ಕ ಕೆಬಿತ್ತ ಪೋಡಿ ಆಪುಂಡು ಎಂಕೊಂದ್ ಜನ ಪಂತನ ಅಕ್ಕೆ ಅನ್ಪಂಡೆ ಎಂಕ ಲೈವ್ ಬರ್ಪೇರು ಜನ ಅಗ್ಲು ಕೆಲವು ಮಸ್ತ್ ಜನ ಕೆಬಿ ಕೊರ್ಪುನಗ್ಲು ಇಪ್ಪೇರು ಅಗ್ಲ ಕೆಬಿನೆ ಕಟ್ ಮಲ್ಪು ನನ್ನ ಪೋಡಿ ಮಲ್ಪರ ಅಂದು ಸುಕ್ಕ ಸಾರು ಗಸಿ ಚುಮ್ಮಾ ಕಡ್ಡೆ ಬುಕ್ಕ ದಾದೆ ಚುಮ್ಮಾ ಕಡ್ಡೆ ಎಂಚಿನಿ ಸೋನ ಅಡ್ಡೆನಾ ಸುವರ್ಣಗಡ್ಡೆನ ಚುಮ್ಮ ಕಡ್ಡೆಗೆ ಇಂಚಿನ ಕಡ್ಡೆನ ಸರೋಜಕ್ಕೆ ಹೆಂಗ್ ಗೊತ್ತಾ ಪುಜ್ಜಿ ಇರ್ ದಾದ ಹೆಂಗ್ ಕರೆಕ್ಟ್ ಬನ್ಲೆ ನಿಗಲ್ನ ಅಂಚ ಬನ್ಪರ ಇಂಚಿನ ಅನ್ ಗೊತ್ತಾ ಪುಜ್ಜಿ ಸುವರ್ಣಗಡ್ಡೆನ ಚುಮ್ಮಗಡ್ಡೆನ ಕೆಬಿತ ಬಂಗಾರ ಏರಕ್ಕೆ ಏನಂದುಲೇರು ಚಂದ್ರಾತಿ ಅಕ್ಕ ಕೆಬಿತ ಬಂಗಾರ ಕೆಬಿ ಕಟ್ ಮಲ್ಪನಾಗ್ಲೇಗಿ ಅವು ಕೆಬಿಟ್ಟ ಇಪ್ಪುಂಡತೆ ಕಟ್ ಮಲ್ಪನಾಗ ಬಂಗಾರ್ಲ ಬರ್ಪುಂಡತೆ ಚಂದ್ರಾತಿ ಅಕ್ಕ ಕೆಬಿತ ಬಂಗಾರ ಕಟ್ ಮಲ್ತಿನ ಗೆವಿ ಅಶ್ವಿನಿ ಅಕ್ಕ ಬತ್ತರ ಆಯ್ ಪನಂದುಲ ರಾಯ್ ಅಶ್ವಿನಿ ಅಕ್ಕ ಎಂಚೊಲ್ಲರು ಲೈವ್ ಬತ್ನಾಗ ಸ್ವಾಗತ ರೆಗ್ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಅಶ್ವಿನಿ ಅಕ್ಕ ಕೆಬಿತ್ತ ಬಂಗಾರ ಎಂಕು ಪನಂದುಲೇರು ಸತೀಶ್ ಅಣ್ಣ ರೇಗಿಜ್ಜಾವ್ ಕಟ್ ಮಲ್ತನಾಗ್ಲೆ ಮಾತ್ರ ಅವೇ ಸತೀಶ್ ಅಣ್ಣ ಈರ್ ನನ್ನ ಬಂಗಾರ ಕೆಬಿ ಕಟ್ ಮಲ್ಪರ ಪೋರ್ಚಿ ಅಯ್ಯೋ ದೇವ ಚಂದ್ರಾತಿ ಅಕ್ಕಕ್ಕೆ ಏನಂದುಲೇರು ನಾಗೇಶ್ ಅನ್ನೆ ಓಲ್ಲೇರ್ಕೆ ಏನಂದುಲೇರು ನಾಗೇಶ್ ಅನ್ನೆ ಬೈದಿಜೇರು ನನ್ನ ಬರುವೆ ರಾತೆ ಬರ್ಪೆರೆ ನಂಗು ತೋರರು ಬರ್ಪೆರು ಸರೋಜ ಅಕ್ಕಕ್ಕೆ ಏನಂದುಲ್ಲೇರು ಬಂಗಾರ ತಿನ್ಪರ ಕೇನಂದುಲ್ಲೇರು ಬಂಗಾರು ತಿನ್ಪರ ಅಂದು ಬಂಗಾರ ನೋಡೇ ತಿನ್ಪುನಿ ಬಂಗಾರು ತಿನ್ನರ ಅಬ್ಜಿ ಬಂಗಾರ ಮಾರ್ನೆ ಸರೋಜ ಅಕ್ಕ ಬಂಗಾರ ಬೋರ್ಡ್ ಇತ್ತಂಡ ಪನ್ಲೆ ಕಮೆಂಟ್ ಮಾಡ್ಲೇರಿ ಬಂಗಾರ ಬೋರ್ಡ್ ಒಂದು ಇರೇ ಕೊರ್ಕ ಕೆಬಿತ್ತ ಪೋಡಿಲ್ಲ ಕೆಬಿತ್ತ ಬಂಗಾರ್ಲ ಇರೇಕ್ ಅಶ್ವಿನಿ ಅಕ್ಕ ಆಂಡ ವನಸಕ್ಕೆ ಏನಂದುಲ್ಲೇರು ವನಸ ಆಂಡ ಅಶ್ವಿನಿ ಅಕ್ಕ ನಿಗಲ್ನ ಪೇಸು ತೋಜಾಲೆ ಓ ಎಂಕಲ್ನ ಪೇಸು ತೋಜ ಹುಡುಕೆ
నిఖిల్ నా పేసు తోజాలే పనొందుల్లేరు పేసుములు తోజిపోరా ఆపుజಿ ನೆಟ್ವರ್ಕ್ ಇಜ್ಜಿ ಎಂಕ್ಲೆಗ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಅಂಚಾದ್ ಫೇಸ್ಬುಕ್ ಪರಾಪುಜಿ ಮೂಲು ಲೈಟ್ ದ ವ್ಯವಸ್ಥೆ ಇಜ್ಜಿ ಮರ ಎಂಕುಲು ಪಿದಾಯಿ ಕುಲ್ಲುನು ಒಂಜಿ ನೆಟ್ವರ್ಕ್ ಲೈವ್ ಇಜ್ಜಿ ಗೊಂದು ಎಂಕ್ಲೆಗ್ ಅಂಚ ಪೇಸ್ ತೋಜಪೋರ ಆಪುಜಿ ಸತೀಶ್ ಅಣ್ಣ ಚಂದ್ರಾವತಿ ಅಕ್ಕ ಮಾಲ್ ಇಜ್ಜೇನಿ ನಾಗೇಶ್ ಅಣ್ಣ ಇಜ್ಜೆರ್ ಪನಂದುಲ್ಲ ಚಂದ್ರಾವತಿ ಅಕ್ಕ ಮಾಲ್ ಇಜ್ಜತ್ತೇನಿ ಆರ್ ಕಡಪುರ್ ಈರ್ ಚಂದ್ರಾವತಿ ಮಾಲ್ ಇತ್ತನ್ನ ಕೊರ್ಲೆ ಅರೆ ನಾಗೇಶ್ ಅಣ್ಣ ಎಲ್ಲ ಬೈಜೆರತಿ ಚಂದ್ರಾವತಿ ಅಕ್ಕ ಕೇನಂದುಲ್ಲೇರು ಸತೀಶ್ ಅಣ್ಣ ಗುಡ್ಡೆ ಹಿಡ್ದು ಪೋಯಾರೆ ಸತೀಶ್ ಅಣ್ಣ ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಕರೆಗೊಂಜಿ ಪನ್ಲೆ ದಾದ ಅಂದ್ ಗುಡ್ಡೆ ಹಿಡ್ದು ಪೋಯಾರ ಇಜ್ಜೆ ಅಂದ್ ಪನ್ಲೆ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ತುಲೆ ಸರೋಜಕ್ಕ ಕೇನಂದುಲ್ಲೇರು ಸತೀಶ್ ಅಣ್ಣ ದಾಯ ಗುಡ್ಡೆಗ್ ಪೋಯಿನಿ ಭೂತೋಗುಂಡ ಕೇನಂದುಲ್ಲೇರು ಭೂತೋಗುಂಡುಗೆ ಶಿವಕುಮಾರ್ ಡಿ ಎಂ ಬಂದ್ರು. ಹಾಯ್ ಹಾಯ್ ಶಿವಕುಮಾರ್ ಬ್ರದರ್, ಹೇಗಿದ್ದೀರಿ? ಭಾರಿ ಅಪರೂಪ, ನೀವು ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್ ಶಿವಕುಮಾರ್ ಬ್ರದರ್? ಬ್ರಿಡ್ಜ್ಗೆ ಪಂಡೇರಿ ಎರಡಾರು ಇಜ್ಜಿಂದು ಸತೀಶ್ ಅಣ್ಣ ಇಲ್ಲಾಡ್ ಕಿರಿಕಿರಿ ಆಪುಂಡಾತೆ ಜೆಪ್ಪುನಾಗ್ಲೇಗ ಐಕ್ ಓ ಅಂಚ ಪನ್ನೇರು ಸತೀಶ್ ಅಣ್ಣ ಕಾಡ್ ಇಲ್ಲಾಡ್ ಅಮ್ಮ ಮಾತ್ರ ಇಪ್ಪುನತ್ತೆ ಲೈವ್ ಓಡು ಪಾತೆರ್ನ ವಾಯ್ಸ್ ಪೂರ ಕೇನೊಡತ್ತೆ ಅಂಚ ಗುಡ್ಡೆಗ್ ಪೋಪುನೇರು ಓ ಅಮ್ಮ ಇತ್ತ ಇತ್ತ ಒತ್ತಿತ್ತಿಪ್ಪುನ ಅಂದಾಜ ಆಂಡ್ ಸತೀಶ್ ಅಣ್ಣ ಇರೆ ಕಡೆ ಪನ್ನೆ ಎಂಗೆ ಕಡೆ ಅರ್ಥ ಆಯ್ಜಿ ದಾದ ಅಂದ್ ಓ ಅಂಚಾನೆ ಛೇ ಈರು ಲೈವ್ಗೋಸ್ಕರ ಗುಡ್ಡೆ ಪೋದು ಕುಲ್ಲುನ ಮಾರೆ ಸೆಕ್ ಅಮ್ಮ ಹೊರ್ತಿಯತ್ತೆ ಇಪ್ಪುನ್ ಸತೀಶ್ ಅಣ್ಣ ಇಲ್ಲಾಡ್ ಶಿವಕುಮಾರ್ ಓ ಅಣ್ಣ ಯಾನ್ ಏರ್ ಗೊತ್ತಾಂಡ ಕೊನೊಂದುಲ್ಲೇರು ಗೊತ್ತಾಂಡ್ ಈರ್ ಬರಂದಿತ್ತಾರ ತೆಪ್ಪಗ ಲೈವ್ಗು ಈರತ್ತೆವು ಶಿವಕುಮಾರ್ ಆರತ್ತ ಗೊತ್ತುಚ್ಚಿ ಆರೆ ಅದು ಇಪ್ಪೊಡು ಈರೆ ಅದು ಇಪ್ಪೊಡು ಶಿವಕುಮಾರ್ ಅಣ್ಣ ಈರ್ ಓಲಿಪ್ಪುನಿ ಪಂಡರ್ ಪಂತರ್ ಇತ್ತನೆ ನೆಪ್ಪಿಚ್ಚು ಚಂದ್ರತಕ್ಕ ಪನಂದ ಪಾಪ ಬಾಲೆ ಕೇಂಡೆರತ್ತೆ ಸತೀಶ್ ಬಾಲತ ಕೊರ್ಕ ಪನಂದುಲ್ಲೇರು ಪಾಪ ಬಾಲತ ಬಂಗಾರ ಕೊರ್ಕ ಬನ್ನೇರು ಸತೀಶ್ ಅಣ್ಣೆ ಪನಂದುಲ್ಲ ಯಾನ್ ಎರೆಗ್ಲ ಕಿರಿಕಿರಿ ಮಲ್ಪುಜಿ ಪನಂದುಲ್ಲೇರು ಸರೋಜಕ್ಕ ದಾದ ಪನಂದುಲ್ಲೇರು ಮರಾಠ್ ಕುಡಾರ ಓಲುಂಗ ಕುಡಾರ್ ಸರೋಜಕ್ಕ ಓರೋರ ದಾದ ಅಂದಿಜ್ಜಿ ಮಾರೆ ಕೆಪ್ಪಮ್ಮ ಪಾಪುಂಡ ಎಂಚಿನ ಅಂದ್ ಗೊತ್ತುಜ್ಜಿ ಸರೋಜಕ್ಕ ಮರಾಠ ಕುಲ್ದಾರ ಅಂಚಾನೆ ಮರಾಠ ಕುಲ್ಲುದಾರ ಓಲು ಕುಲ್ಲುದಾರು ಅಂದಕೇನಿ ಮರಾಠ ಕುಲ್ಲುದಾರ ಅಂದ್ ಮರಾಠ ಕುಲ್ಲ ಆಡ್ದಾನ ಮಂಗೇನಾ ಸರೋಜಕ್ಕ ಮರಾಠ ಕುಲ್ಲುದಾರ ನಿಲಟ್ಟು ಕುಲ್ಲುದಾರ ಇಂಚ ಗುಡ್ಡೇಡು ಅಂದ್ ಮರಾಠ ಕುಲ್ಲ ಆಡ್ದಾರ ಮಂಗೇನಾ ಆರಂಜಿ ದಾದ ಅಂದಿಜ್ಜಿ ಸರೋಜಕ್ಕ ಧೈರ್ಯ ಮೆಚ್ಚುಡು ಚಂದ್ರಾವತಿ ಅಕ್ಕ ನಾಗೇಶ್ ಅಣ್ಣ ತಾರೆಡ್ ಬಾಕಿ ಆತಾರೆ ಕೇನೊಂದುಲ್ಲೇರು ಓ ಚಂದ್ರಾವತಿ ಅಕ್ಕ ನಾಗೇಶ್ ಅಣ್ಣೆ ತಾರೆಡ್ ಬಾಕಿ ಆತೇರು ಇಂದು ಕಲಿದೆಪ್ಪರ ಪೋದು ತಾರೆಡ್ ಬಾಕಿ ಆತೇರು ಓ ದೇವ್ರೆ ನಾಗೇಶ್ ಅಣ್ಣ ನಿತ್ಯ ಜಪ್ಪ ಉಡ್ನಿ ಏರು ತೀರ್ತು ತಾರಿ ಹಿಡ್ದು ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ತಾರಿಡ್ ಬಾಕಿ ಆತೇರ್ಗೆ ದಾದ ಅಲ್ಪನಿತ್ತೆ ಸತೀಶ್ ಅಣ್ಣೆ ಗುಡ್ಡೆ ಒಂಜಿ ಇಲ್ಲು ಕಟ್ಟುದೆ ಮರತ ಮಿತ್ ಪನಂದುಲ್ಲೆ ರಂದಂದ್ ಕಾಂತಾರಾಡು ಇಲ್ಲಿತ್ತಿನತ್ತೆ ಅವೇ ಸತೀಶ್ ಅಣ್ಣ ಇಪ್ಪುನ ಇಲ್ಲು ಮುರಾಣಿ ಬಂತೆರಾರು ಸತೀಶ್ ಅಣ್ಣೆ ಐತೆ ಇಪ್ಪುನೆಂದು ರಾವಣ ಬತ್ತಿರ ಹಾಯ್ ಪನಂದುಲ್ಲೇರು ಹಾಯ್ ರಾವಣ ಕನ್ನಡದಾರೆ ರಾವಣ ಗೊತ್ತುಜ್ಜಿ ರಾವಣೆ ಪನ್ನಾಗ ಪೋಡಿಗೆ ಆಪುಂಡು ಎಂಕುಲು ಪಿದಾ ಇಲ್ಲ ಉಲ್ಲ ಮಾರೆ ರಾತ್ರಿ ಅಕ್ಕ ಅನ್ನ ಕೂ ಪನಂದುಲ್ಲೇರು ಕೋಟ್ಯಾನ್ ಬ್ರದರ್ ನಾಗರಾಜನ ಬತ್ತಿರ ಹಾಯ್ ನಾಗರಾಜನ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಐಗ್ ಬತ್ನಾಯ್ಕ ಸ್ವಾಗತ ಎರೆಗ್ ದಾದಾ ಸ್ಪೆಷಲ್ ಇನಿ ಹಾಯ್ ಅಂಚ ಅತ್ತಿ ಪುಂಡಿ ಅತ್ತೆ ಸತೀಶ್ ಬಾಲೆ
ಸತೀಶ್ ಬಾಲೆ ಪುಂಡಿ ಪುಂಡಿಯೇ ದಾದಾನಾರ್ ಪುಂಡಿಯಾ ಲೈಕ್ ಡನ್ ಪನಂದಲೇರ್ ನಾಗರಾಜ್ ಬ್ರದರ್. ಓಕೆ ಓಕೆ ಥ್ಯಾಂಕ್ ಯು ನಾಗರಾಜ್ ಬ್ರದರ್. ಸರೋಜಕ್ಕ ಅವು ಸೂಪರ್ ಮರತ ಇಲ್ಲು ಅಂದಂದು ಮರತ ಇಲ್ಲು ಸೂಪರ್ ಆತಂಡಿ ಅವು ಐಟೇ ಇಪ್ಪು ನಿತ್ಯಾರು ಸರೋಜಕ್ಕ. ಸತೀಶ್ ಅಣ್ಣ ಅವಲೇ ಒಲ್ಲೇರು ಅಣ್ಣ ಅಕ್ಕ ಕೋಪ ಪನಂದಲೇರು ಕೋಟ್ಯಾನನ್ನೇ ದಾದೆ ಕೋಪ ದಾಯ ಕೋಪ ನಾಗರಾಜಣ್ಣ ಎಂಕುಲ ಕೋಪಗೆ ದಾಯ ಕೋಪ ಪನ್ಲೆ ಬೇಗ ಪನ್ಲೆ ರಾಜವರನ್ನ ಕೋರಿಗಿರೋಡನ್ನ ಬೊಕ್ಕ ರಾಜ ಅಕ್ಕ ಅವೇ ಕೋಟ್ಯಾನನ್ನ ನಾಗರಾಜನ ಕೋಪ ದಾಯ ಪನ್ಲೆ ಬೊಕ್ಕ ರಾಜ ಅಕ್ಕ. ನಿಮ್ಮ ಊಟ ಆಯ್ತಾ? ನಮ್ಮ ಊಟ ಆಯ್ತು ಶಿವಕುಮಾರ್ ಬ್ರದರ್, ನಮ್ದು ಊಟ ಆಯ್ತು. ನಮಗೆ ಫಿಶ್ ಫಿಶ್. ನಿಮ್ಗೇನು? ನಮಗೆ ಫಿಶ್ ಕರಿ. ನಿಮ್ಗೇನು? ನಿಮ್ದು ಊಟ ಆಯ್ತಾ? ನಿಮ್ಗೇನು ಸ್ಪೆಷಲ್? ಸತೀಶಾನೆ ಅಂದು ಸರೋಜಕ್ಕ ಪನಂದಲ್ಲೇರು ಶಿವಕುಮಾರ್ ಬ್ರದರ್ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು. ಇಲ್ಲೋ ಕೆಲಗು ಪಂತುಜಿ ಬೇಜಾರು ಮಲ್ಪಡೆ ಏರ್ಲ ಪನಂದಲ್ಲೇರು ಸತೀಶನ್ನೇ. ಇಲ್ಲೋ ಕೆಲಗು ಪಂತುಜಿಯರ್ಗೆ ಏರ್ಲ ಬೇಜಾರು ಮಲ್ಪೊರ್ಚಿ ಪನಂದಲ್ಲೇರು ಸತೀಶನ್ನೇ. ಓಕೆ ಓಕೆ ಬೇಜಾರು ಇಜ್ಜಿ ಸತೀಶನ್ನೇ ಅವೇ. ನಾಗರಾಜನ್ನೇ ನಮಸ್ತೆ ಅಣ್ಣ ಅಕ್ಕ ಪನಂದಲ್ಲೇರು ನಮಸ್ತೆ ನಮಸ್ತೆ. ಇರು ಕೋಪ ಪಂಡರತ್ತಿ ದಾಯಿ ಪನ್ಲೆ ದಾಯಿ ಪನ್ಲೆ ದಾಯಿ ಪನ್ಲೆ. ಚಂದ್ರಾತಿ ಅಕ್ಕ ಮಂಗೆ ಅತ್ತಿಯೇ ಪನಂದಲ್ಲೇರು ಮಂಗೆ ಅತ್ತಿಯೇ ಮುಜ್ಜಿ ಮಂಗೆ ಅತ್ತಂಡ ಮುಜ್ಜು ಚಂದ್ರಾತಿ ಅಕ್ಕ ಮಂಗೆ ಅತ್ತಿಯೇ ಸತೀಶನ್ನೆಲ್ಲ ಪನಂದಲ್ಲೇರು ಮಂಗೆ ಅತ್ತಿಯೇ ಎಂದು. ಚಂದ್ರಾತಿ ಅಕ್ಕ ಅರ್ಜುನ್ ಬತ್ತೇರ ಅರ್ಜುನ್ ಬತ್ತನತ್ತ ಅವು ರಾವಣೆ ಬತ್ತನು ರಾವಣೆ ಬತ್ತನಿ ಕೋರಿ ಪ್ಲೀಸ್ ಪನಂದಲೇರು ಕೋಟ್ಯಾನನ್ನ. ಇರು ಕೋಪ ಪಂಡರಿ ದಾಯಿ ಪನ್ಲೆ ದಾಯಿ ಪಂಡ ಬೊಕ್ಕ ಕೋರಿ ಮಲ್ಪೊಲಿ ಅವೇ ರಾಜಂಡ ಕೋರಿ ಮಲ್ಪಗ ಬನ್ನಿ ಕೋಪಂಡ ಕೋರಿ ಇಚ್ಚಿ. ರಾವಣ ನೀವು ಇದ್ದೀರಾ? ನೀವು ಕನ್ನಡದವರ ತುಳುವ ಕನ್ನಡವ ಯಾರು ನೀವು? ನೀವು ಪಿನ್ ಮಾಡಿ ಅಂತ ಒಂದು ಹಾಕಿದ್ದೀರಿ ಅಷ್ಟೇ. ಪಿನ್ ಮಾಡಿದ್ದೇನೆ ಮತ್ತೆ ನಿಮ್ದು ಒಂದು ಕಮೆಂಟೇ ಇಲ್ಲ. ರಾವಣ ಇದ್ದೀರಾ? ಚಾನಲ್ ಇತ್ತು ಒರೇ ಕೋರಿ ಕನೆಕ್ಟ್ ಅಲ್ಲಿ ಅಲ್ಲ ರಾವಣ ಅಂತ ಒಂದು ಚಾನಲ್ ಉಂಟು ಅಂದಾರು ಉಳ್ಳರ ಒಡೆ ಪೇರನ್ನು ಗೊತ್ತುಜಿ ಪಿನ್ ಮಲ್ಪರ ಅಂತೀರು ಪಿನ್ ಕುತ್ತದಾತನಾರೆ ಗಾರಿಜ್ಜೇರು ಪಿನ್ ಗೊತ್ತೇನು ಮರಟ್ ಪೊಕ್ಕಡೆ ಕುಲ್ಲಿದ್ದೀನಿ ಮಾಲಿಜ್ಜಿನಿ ಪನಂದುಲೆ ಸತೀಶನ್ನೇ ಅಂದಿ ಮರಟ್ ಪೊಕ್ಕಡೆ ಕುಲ್ದಿನಿ ಮಾಲಿಜ್ಜಿ. ನಮ್ಮದು ಅನ್ನ ಸಾರು. ನಾಳೆ ಊರಿಗೆ ಹೋಗುತ್ತೇವೆ ಶಿವಮೊಗ್ಗಕ್ಕೆ. ಹೌದಾ ಶಿವಕುಮಾರ್ ಬ್ರದರ್, ನಾಳೆ ಊರಿಗೆ ಹೋಗುವವರ ನೀವು? ಓಹೋ ಮೆಂಬರ್ ಯೂಸ್ ಅನಿಲನ್ನೇ ಬರ್ತೀರ. ಹಾಯ್ ಅನಿಲಣ್ಣ ಎಂಚಲ್ಲರು ದಾದಾ ಸ್ಪೆಷಲ್ ಅನಿಲಣ್ಣ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್. ಲೈವ್ ಒಂಜಿ ಲೈಕ್ ಕೊರ್ಲೆ. ನಾಗರಾಜನ್ನೇ ರಾಜಿ ಕೋರಿ ಪ್ಲೀಸ್ ಪನಂದುಲ್ಲೇರು. ಓಕೆ ಓಕೆ ಎಲ್ಲ ಕೋರಿ ಮಲ್ಪಗ ನಾಗರಾಜನ್ನವೇ ಎಲ್ಲ ಕೋರಿ ಮಲ್ಪಗ. ಚಾನಲ್ ಇತ್ನಾಗ್ಲು ಒರಿಯ ಕೊರಿ ಕನೆಕ್ಟ್ ಆವಲ್ಲೆ ಮೆಂಬರ್ ಯೂಸ್ ಉಲ್ಲೇರು ಕೋಟ್ಯಾನ್ ಪೂಜಾರಿ ಉಲ್ಲೇರು ಬೊಕ್ಕ ರಾವಣೆ ಪಿನ್ ಮಲ್ಪಲೆ ಅಂಡದು ಪೋತೀರ ಅರ್ನ ಬತ್ತೇನೆ ಅಜ್ಜಿ ನಾನು ಪಿನ್ ದೆಪ್ಪು ನಡ್ಡೆ ನಂದು ಕಮೆಂಟ್ ಬಾರ್ದು ಬೇರೆ ಬ್ರದರ್ ಮೆಂಬರ್ ವ್ಯೂಸ್ ಚಾನೆಲ್ ಉಂಡು ಬೊಕ್ಕ ಕೋಟ್ಯಾನ್ ಪೂಜಾರಿ ಚಾನೆಲ್ ಉಂಡು. ಅಗ್ಲ ಚಾನೆಲ್ಗೆ ಏರ್ ಪೂರ ಕನೆಕ್ಟ್ ಆತಿಜಾರ ಚಾನೆಲ್ ಗೊಂಜಿ ಕನೆಕ್ಟ್ ಆಲೆ ಅಗ್ಲೆಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ. ಚಂದ್ರಾತಕ್ಕ ಬಂದ್ರೆ ಮಂಗೆ ಅತ್ತಿ ಬಾಲೆ ಪನಂದುಲ್ಲೇರ್ ಮೆಂಬರ್ ಈಸ್ ಲೈಕ್ ಡನ್ ಪನಂದ್ರೆ ಓಕೆ ಓಕೆ ಥ್ಯಾಂಕ್ ಯು ಅನಿಲ್ ಅಣ್ಣ. ಅಣ್ಣ ಅಕ್ಕ ಸಪೋರ್ಟ್ ಪ್ಲೀಸ್ ಪನಂದುಲ್ಲೇರ್ ಓಕೆ ಓಕೆ ಕೊಟ್ಟೆನಣ್ಣ ಸಪೋರ್ಟ್ ಇರೆಗ್ ಏಪಗ್ಲ ಉಂಡು ಎಂಕಲ್ನ ಈರ್ ಮೆಂಬರ್ ಯೂಸ್ ಗೊಂಜಿ ಕನೆಕ್ಟ್ ಆಲೆ ಕೊಟ್ಯಾನಣ್ಣ. ಆರ್ ಮೆಂಬರ್ ಯೂಸ್ಲ ಐರೆ ಕನೆಕ್ಟ್ ಆಪೇರು ಕನೆಕ್ಟ್ ಆದ್ ವಿಡಿಯೋ ಗೊಂಜಿ ಕಮೆಂಟ್ ಪಾಡ್ಲೆ ಅಪ್ಪ ಗೊತ್ತಾಪುಂಡು. ಸರೋಜಕ್ಕಕ್ಕೆ ಏನಂದುಲ್ಲೆ ರಾವಣ ಮಾರಿ ಓಲೇರ್ ಮಾರಿ ಬ್ರದರ್ ಎಕಡೆ ಇತ್ತೇರು ರಾವಣರು ದೂರ ಪೋರ ಗೊತ್ತು ಜಾರ್ ಪಿನ್ ಮಲ್ಪರ ಪೋಯರ್ ಪಿನ್ ಕುತ್ತುದಿತ್ತೆ ಯಾರಿಜ್ಜೇರ್. ಸೂಪರ್ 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 ಸಪೋರ್ಟ್ ಪನಂದುಲ್ಲೇರ್ ಮೆಂಬರ್ ಯೂಸ್ ಓಕೆ ಥ್ಯಾಂಕ್ ಯು. ಚಂದ್ರಾವತಿ ಅಕ್ಕ ಏರ್ನ ಇಲ್ಲು ಒಕ್ಕೆಲಿ ಸತೀಶನ ಮರತ ಇತ್ತಿನ ಇಲ್ಲು ಒಕ್ಕೆಲ್ಗೆ ಏರೆಗ್ಲ ಪಂತುಜಿ ಬೇಜಾರು ಮಲ್ಪೊರ್ಚಿ ಪಂಡೇರು ಮಾಲ್ ಇತ್ತುಂಡ ಮರಟ್ ಜೆಪ್ಪರೆ ಆವಂದು ಜಾಸ್ತಿ ಆಂಡ ಅಂದಂದು ಮಾಲ್ ಜಾಸ್ತಿ ಆಂಡ ಮರಟ್ ಜೆಪ್ಪರೆ ಆವಂದು ಹಿರೇನ್ ಬೊಕ್ಕೆಲ್ಲ ಮರತ್ ತಿರ್ತದ ಪೆಜ್ಜೋಡಾವು ಸತೀಶನ್ನ. ಶಿವಕುಮಾರ್ ಡಿ ಎಂ ಸತೀಶನ್ನಾಗ ಮದುವೆ ಆಡಕ್ಕೆ ಏನಂದ್ರೆ ಶಿವಕುಮಾರನ್ನ ನೀವು ಬರಲೇ ಇಲ್ಲ ಮಾರೆ ಮದುವೆಗೆ. ಅವರ ಮದುವೆ ಆಗಿ 2 ಮಕ್ಕಳಾಯ್ತು ನೀವು ಇಲ್ವೇ ಇಲ್ಲ ಬರಲೇ ಇಲ್ಲ. ನಾಗರಾಜನೇ ಓಕೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅರೆಗ್ ಇಲ್ಲು
ಪಿನ್ ಕೂತಾರೆ ಯಾರು ಸೀರೆ ತುತ್ತುದೇರ ಅವು ಪಿನ್ ಕೂತೀನಿ ರಾವಣಗಿ ಆರ್ತುಲೆ ಕಮೆಂಟ್ ಮಾಡಿರ ಹಾಯ್ ಪಂಡೇರು ಪಿನ್ ಮಾಡಿ ಅಕ್ಕ ಬಂಡೇರು ಪಿನ್ ಮಲ್ತನ ಪಿನ್ನಡು ಪಾಡ್ದಿತ್ತು ಆರಿಜ್ಜೇರು ಆನ ಕಮೆಂಟ್ ಇಜ್ಜಿ ಮೂಲ ಇದಕ್ಕೆ ಅಂದ ಮರ ನನ್ನ ಪಿನ್ ತೆಪ್ಪುನೆಂಟೆ ಆರು ಉಳ್ಳಾರೆ ರಾವಣ ಇದ್ದೀರಾ ನಾನೀಗ ಪಿನ್ ತೆಗಿತೇನೆ ನೀವು ಮತ್ತೆ ಹೋಗ್ಬೋದು ಇತ್ತರ ನಂಚು ಕಮೆಂಟ್ ಪಾಡ್ಲೆ ಪಿನ್ ಪಾಡ್ರ ಬಂಡದ ಇಂಕ್ಲ ಲೈವ್ ಎಂಡ ನೆಟ್ಟ ನಿಕ್ಲು ಬೋರ್ಡು ಕಮೆಂಟ್ ಪಾತಿರೋ ನಕ್ಲು ಕಮೆಂಟ್ ಮಲ್ತ ಇಂತನ ಅಕ್ಲು ಸಪೋರ್ಟ್ ಮಲ್ಪೇರು ನಿಕ್ಲು ಪಿನ್ ಪಾಡ್ರ ಬಂಡದ ಇಜ್ಜರ್ನ ಇಂಚ ಕನೆಕ್ಟ್ ಆಪನದ ಸತೀಶನೇ ಪನಂದುಲ್ಲೇರು ಮದಿಮೆ ಅದು ಮರಾಠ ಉಳ್ಳೆ ಪೂರಾ ಪನಂದುಲ್ಲ ಅವ್ರ ಮದಿಮೆ ಅದು ಪೂರಾ ಮರಾಠ ಉಳ್ಳೇರಿಗೆ ಮೆಂಬರ್ ಓಕೆ ಡನ್ ಓಕೆ ಪನಂದುಲ್ಲೇರು ಮೆಂಬರ್ ಅನಿಲನ್ನೇ ಉಲ್ಲಾರೆ ಅಲ್ಲೇ ಕೋಟೆ ನನ್ನೆ ಮೆಂಬರ್ ಡನ್ ಪಂಡೇರು ಓಕೆ ಪನಂದುಲ್ಲೇರು ಅನಿಲನ್ನೇ ಉಲ್ಲಾರೆ ಅನಿಲನ್ನೇ ಪೋದ ಅಣ್ಣಂದು ಕೋಟೆ ನಾನು ಆರ್ನ ಚಾನೆಲ್ ಪೋದು ಕಮೆಂಟ್ ಪಾಡ್ಲೆ ಒಂಜಿ ವೀಡಿಯೋ ಗೊಂಜಿ ಕನೆಕ್ಟ್ ಆಯೆ ಪನ್ಲೆ ಯಾರು ರಿಟರ್ನ್ ಕನೆಕ್ಟ್ ಕೊರ್ಪೇರಿ ಅಂದ್ ಅವು ಅವಳೆ ಕಮೆಂಟ್ ಪಾಡ್ಲೆ ಲೈವ್ ಇತ್ತರ್ನ ಆ ರೀತಿನ ಪಂಡ ಗೊತ್ತಾಪುಂಡೆ ಇದನ್ನ ಕಮೆಂಟ್ ಪಾಡ್ಲೆ ಚಂದ್ರ ತೆಕ್ಕ ಬಂದ ಅರ್ಜುನೆ ಬಿಲ್ಲು ವಿದ್ಯೆಗ್ ಪೋಯರಾದಿಪ್ಪೋಡು ಅಂದಂದು ಮೂಲ್ ರಾವಣ ಇಪ್ಪುನಿ ಅರ್ಜುನ ಬೈದಿನ ಹತ್ತಿಯೇ ಚಂದ್ರ ತೆಕ್ಕ ರಾವಣನ್ ಪಿನ್ ಹಿಡಿದು ಬಿಡ್ಪೋಡ ಅಪ್ಪುನ ಅಂದ್ ಕೋಟೆ ನನ್ನೇ ಹಾಯ್ ಪನಂದುಲ್ಲೇರು ಶಿವಕುಮಾರ್ ಅಬ್ಬಾ ದೇವರ ಜೋಕುಲು ಉಲ್ಲೇರಾರೆಗ ಅಂದಿ ಸೋದ್ಯ ಬೋಂಡ ಅಂದ್ ಜೋಕುಲು ಉಲ್ಲೇರು ರಡ್ಡು ಜೋಕುಲು ಉಲ್ಲೇರು ಮೂಜಿಂದ ಐಕ್ ರೆಡಿ ಆತಂಡಿತ್ತೆ ಕೂಡ ಒಂಜಿ ಈರ್ ಶಿವಕುಮಾರನ್ನೇ ಬರಂದೆ ಮಾರ ಇರ್ ಮದ್ಮೆಗ್ಲ ಬಂಡಿಜೇರಾರ ಇರ್ ಲೈವ್ಗ್ ಬರಂದಿತ್ತು ಜರತ್ತ ಮಸ್ತ್ ಡೈಮಂಡ್ ಅದ ಡಿನ್ನರ್ ಮದಿಮೆ ಸತೀಶನ ಬಂದುಲ್ಲೇರು ಕೆಲವು ಕಮೆಂಟ್ ಎಂಕ್ ಬರ್ಪುಜಿ ದಾನಿ ಬರೆದಿನ ಅಂದೆ ದಾನೆ ಅದಿಪ್ಪು ಅವು ಕೆಲವು ಸರಿ ಪ್ರಾಬ್ಲಮ್ ಇಪ್ಪು ನಂಚ ಯಾನ್ ಮುರಣಂಜೇರನ ಬೇತ ಲೈವ್ಗ್ ಪೋಯ ಇಟ್ಲ ಅಂಚನೆ ಆತ ನಗ್ಲು ಬರೆದಿನ ಕಮೆಂಟ್ ಎಂಕ್ಲೆಗ್ ಬರೊಂದಿಪ್ಪುಜಿ ದಾದಂದು ಗೊತ್ತುಜಿ ಮಾರ್ರೆ ಅಕ್ಲು ಓದನ ಕೇಂಡು ನಮಕ್ ಅಕ್ಲ ಕಮೆಂಟ್ ನಮ್ಮ ಮೊಬೈಲ್ ತೋಜದ ಅಂದ್ ಚಂದ್ರ ತಕಕ್ಕೆ ಏನಂದುಲ್ಲೇರು ಏರಿ ರಾವಣೇನ ಅರ್ಜುನೇನ ರಾವಣೆ ಬೈದಿನಿ ಅಲೆ ಮುಲ್ ಪಿನ್ ಮಲ್ತಿತ್ತೆ ಅಲೆ ಮುಲ ಯಾರು ಪಿನ್ನಡು ಉಲ್ಲೇರತ್ತ ಪಿನ್ನಡು ತಿಕ್ಕದಿತ್ತೆ ತುಲೆ ತಿರ್ತು ತುಲೆಗೆ ಚಂದ್ರವತಿ ಅಕ್ಕ ಇರಾಗ ತೋಜಿನಿ ತುಲೆ ರಾವಣ ಅಂದ್ ಪಿನ್ನಡು ತಿಕ್ಕದಿತ್ತು ನಂಡು ಸರಿ ತುಲೆ ಅಕ್ಲ ತೋಜಿ ಅಂದಿ ಎಂಕುಲ್ಲ ಬರ್ಪುಜಿ ಪನಂದುಲೆ ಸರೋಜಕ್ಕ ದೂರ ಸರೋಜಕ್ಕ ಎಂಕುಲ್ಲ ಬರ್ಪುಜ ಕಮೆಂಟ್ ಉಂಡತೆ ಹಾ ಅಂಚಾನೆ ಅವು ದಾನೆಂದು ಗೊತ್ತುಜ್ಜಿ ಮಾರ್ರೆ ಯಾನು ಮುರಣಂಜನತ ಲೈವ್ಗ್ ಪೋಯಿ ಅಂಚನೆ ಕಮೆಂಟ್ ಬರ್ಪುಜಿ ದಾದನ ಪ್ರಾಬ್ಲಮ್ ಇಪ್ಪೋಡು ಆರು ಓದನ ಕೇಂಡು ನಮಕ್ ಅಕ್ಲೆನ ಕಮೆಂಟ್ ಬಾರ್ದ ಕಮೆಂಟ್ ಬರ್ಪುಜಿ ಅಂಚೆ ಅಕ್ಲೆ ಅಂದ ಜಪುಜೆ ದಾದ ಪಾತಿರಡೊಂದು ನಮ್ಮ ಪಾತಿರ್ನ ಕೇಂದ ಕಮೆಂಟ್ ಪಾಡು ಈರ್ ತೂಪರ್ ಎಂಕ ಕಮೆಂಟ್ ಬರ್ಪುಜಿ ಅಂದ್ ಯಾವ್ ದಾದ ಅಂದ್ ಗೊತ್ತುಜ್ಜಿ ಅವೆಂಚ ಸರಿ ಮಲ್ಪುನಂದು ಗೊತ್ತುಜ್ಜಿ ಫಸ್ಟ್ ಟೈಮ್ ನಮ್ಮ ನಿಂಚ ಇನ್ನಿ ನೆಟ್ವರ್ಕ್ ಇಜ್ಜನ್ ಇಪ್ಪುಡ ನಂಗೆ ಡೌಟ್ ಅದ ಜ್ಯೋತಿ ವಿಲಾಕ್ಸ್ ಬತ್ತೀರ ಹಾಯ್ ಸಿಸ್ಟರ್ ಪನಂದುಲ್ಲೇರು ಹಾಯ್ ಹಾಯ್ ಎಂಚಲ್ಲಾರ್ಗೆ ಏನಂದುಲ್ಲೇರು ಎಂಕ್ಲು ಹುಷಾರಲ್ಲ ಜ್ಯೋತಿ ಸಿಸ್ಟರ್ ಎಂಚಲ್ಲಾರು ಒನಸಂಡಿ ದಾದ ಕಜಿಪು ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ ಎಂಚಲ್ಲಾರು ಒನಸಾಂಡೆ ದಾದ ಸ್ಪೆಷಲ್ ಇರೇಗ ಲೈವ್ ಗೊಂಜಿ ಲೈಕ್ ಕೊರ್ಲಕ್ಕ ರಾವಣ ಯಾನ್ ಪಿನ್ ಹಿಡ್ದು ಬಿಡ್ಪಾವೆ ಇರೇನು ಇರೇನು ಪೊಕ್ಕಡೆ ಪಿನ್ ಮಲ್ತೀನಿ ಎನ್ನ ಪಿನ್ನು ಎಷ್ಟಾಂಡು ಮಾರೆಂಚಿ ಇಜ್ಜಿರಂದು ವಿಡಿಯೋ ನೋಡಿ ಓಕೆ ಪನಂದುಲ್ಲೇರು ನಾಗರಾಜನ್ನೇ ಅಂದಂದು ನಾಗರಾಜನ್ನ ವಿಡಿಯೋ ತೂಪೇರವ ಯಾರೇ ಗೊಂಜಿ ಅನ್ಪಿನ್ ಮೆಸೇಜ್ ನಾನು ಡಿಲೀಟ್ ಮಾಡ್ತಾನೆ ಮಾರೆ ಅನ್ಪಿನ್ ಮಲ್ಪಡಿತ್ತಾನೆ ವಿಡಿಯೋ ನೋಡಿ ಓಕೆ ಪನಂದುಲ್ಲೇರು ಚಂದ್ರಾತಿ ಅಕ್ಕ ನಿದ್ರೆ ದಾಯಗ್ ಮದಿಮೆ ಇಜ್ಜಿಗೆ ಪನಂದುಲ್ಲೇರು ಓ ನಿದ್ರೆ ದಾಯಗ್ ಮದಿಮೆ ಇಜ್ಜಿಗೆ ಚಂದ್ರಾತಿ ಅಕ್ಕ ಪನಂದುಲ್ಲೇರು ನಾಗರಾಜನೇ ಪನಂದುಲ್ಲೇರು ಅಕ್ಕ ಬಾಯ್ ಗುಡ್ ನೈಟ್ ಹುಷಾರು ಪನಂದುಲ್ಲೇರು ನಾಗರಾಜನೇ ಓಕೆ ನಾಗರಾಜನೇ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಈತ್ ಕೊಡ್ತಲ್ಲ ಈಗ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್
ಇಲ್ಲ ಹುಷಾರವೇ. ಶಿವಕುಮಾರನೇ ಚಂದ್ರಮತಿ ಚಂದ್ರಮುಖಿ ಕೇಳಿದ್ದೀನಿ, ಚಂದ್ರವತಿ ಹೊಸ ಹೆಸರು ಪನಂದುಲ್ಲೇರು. ಇಜ್ಜಾರ್ ದುಮ್ಮದಕ್ಕಲ ಬರೋದು. ಚಂದ್ರಮತಿ ಕೇಂದ್ರಿಗೆ ಚಂದ್ರಮುಖಿ ಕೇಂದ್ರಿಗೆ, ಚಂದ್ರವತಿ ಹೊಸ ಹೆಸರುಗೆ. ಚಂದ್ರವತಿ ಅಕ್ಕ ತೋಜುಂಡು ಪನಂದುಲ್ಲೇರು, ಚಂದ್ರವತಿ ಅಕ್ಕಗೆ ತೋಜುಂಡುಗೆ, ದಾದ ತೋಜುಂಡು ಗೊತ್ತು. ನಮ್ಮನ ಕಮೆಂಟ್ ಯಾಕೆ ಪಾಡಿನ ಅಣ್ಣ ಬಾಯ್ ಗುಡ್ ನೈಟ್ ಹುಷಾರು ಪನಂದ್ರೆ ಓಕೆ ಓಕೆ ನಾಗರಾಜನ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಹುಷಾರು ಇರೇಗ್ಲ. ಸತೀಶನ್ನ ಯಾನ್ ತೂಪುನು ಕಮೆಂಟ್ ಬರ್ಪುಜಿ ಈರು ಓದುವರು ಯಾನ್ ನಾಡುನು ಪನಂದುಲ್ಲೇರು ಸತೀಶನ್ನೇ. ಆ ಗುಡ್ಡೆಡಿತ್ತು ನಾ ಬರ್ಪುಜಿ ಸತೀಶನ್ ಅವೇ. ನಾಗರಾಜನ್ನೇ ಪನಂದುಲ್ಲೇರು ತಂಗಿ ಮದುವೆ ಆಯ್ತು ನೀವು ಇಲ್ಲ ಪನಂದುಲ್ಲೇರು. ಯಾರ ತಂಗಿ ಮದುವೆ? ಇದು ತಂಗಿಗೆ ಮದುವೆ ಅಲ್ಲ, ಅಣ್ಣನಿಗೆ ಮದುವೆ. ನಾಗರಾಜನ್ನ ಸತೀಶಣ್ಣನಿಗೆ ಮದುವೆ. ತಂಗಿ ಅಲ್ಲ ಅನ್ನ ಅದು. ಅವು ಎಂಚಂದ್ ಗೊತ್ತುಜ್ಜಿ ಸತೀಶಣ್ಣ ಅಂತ ಆದ ಪ್ರಾಬ್ಲಮ್ ಒಂದು ಗೊತ್ತುಜ್ಜಿ. ಇತ್ತಾರ ಲೈವ್ ಬರ್ಪನಾರ್ನಲ್ಲ ಇತ್ತೆ ಬರ್ರ ಅವನಿಜ್ಜಿ ಕಮೆಂಟ್ ಮಾಡೋದಿಲ್ಲ ಸಮರಿ ಅನ್ಪುರಾನುಂಡು ಮಾಡು ಇಜ್ಜಿ ಅವು ನೆಟ್ವರ್ಕ್ ಮಿಸ್ಟೇಕ್ ಇಪ್ಪು ನಮ್ಮನ. ಅರೆ ನಮ್ಮ ಕಿನಿ ಇಂಚೈನತ ಮಸ್ತ್ ತುಗ್ ಎಲ್ಲ ತುಕ್ಕಿ ಎಲ್ಲ ಎಂಚಿನ ಆಪುಂಡ ಅಂತ. ಸತೀಶಣ್ಣ ಅಂಚಾರ ಇನಿ ಮಾತ್ರನೇ ದುಂಬುಲ ಅಂಚನೆ ಎತ್ತಂಡೆ ಸತೀಶಣ್ಣ ಕೋಡೆ ಪೂರ ಅಂಚನೆ ಎತ್ತಂಡೆ ಈನ ಪನ್ಲೆ ಕಮೆಂಟ್ ಕೂಡೆ ದುಂಬುಲ ಇಂಚನೆ ಎತ್ತಂಡ ನಿಗ್ಲೆ ಬರ್ಪೇದು ಜಾ ಯಾನ್ ಓದಿನ ಕಮೆಂಟ್ ನಿಗ್ಲೆ ಬರ್ಪೇದು ಜಾ ಇನಿ ಮಾತ್ರನೇ ಪನ್ಲೆಗೆ ಇನಿ ಇಪ್ಪರ್ಲಿಪ್ಪದ ಬಣ್ಣ ನಮಕ್ ನೆಟ್ವರ್ಕ್ ಆತಿಜ್ಜಿ. ನಾಗರಾಜನ್ನೇ ನೋಪನೊಂದುಲ್ಲೇರು ಸತೀಶಣ್ಣ ಅವು ಒಂಜಿ ಪನ್ಲೆ ಅಂಕಿ ಇನಿ ಮಾತ್ರನೇ ದುಂಬುಲ ಎಂಚನೆ ಎತ್ತಂಡೆ ಪನ್ಲೆ ಅಪ್ಪ ಒಂಚೂರು ಒಂಜಿ ಅಂದಾಜ ಆಪುಂಡು ಚೆಕ್ ಮಲ್ಪಡ ಸೆಟ್ಟಿಂಗ್ ಬೋದು. ಚಂದ್ರಚಕ್ಕ ಪನಂದೇರು ಅಂಚ ಅತ್ತಿ ರಾವಣೆ ಲಂಕೆಗ್ ಪೋಯಿನಿ ಆದಿಪ್ಪಿ ಪನಂದುಲ್ಲೇರು. ಅಂದಾರು ಪಿನ್ ಮಲ್ಪರ ಪಂಡದ ದೂರ ಪೋಯದು ಗೊತ್ತಾಯ್ಜಿ. ಪಿನ್ ಮಲ್ಪರ ಬಂಡೆ ಲಾಸ್ಟ್ ಮುಟ್ಟಲು ಬೋಡಾಗ್ಲಿ ಪಾತಿರೋ ಪಗ ಕನೆಕ್ಟ್ ಆಪಿರದ ಒರೆ ಸತೀಶನ್ನೇ ಪನಂದುಲ್ಲೇರು ಅನ್ನ ಕಾಂತಾರ ಇಲ್ಲು ಕಟ್ಲೆ ಎಡ್ಡೆ ನೆಟ್ವರ್ಕ್ ತಿಕ್ಕೊಂಡು ಪನಂದುಲ್ಲೇರು ಅಂದ ಅಂದಿ ಎಂಜಿ ಇಲ್ಲು ಕಟ್ಟೋಡು ಸತೀಶಣ್ಣ ಎಂಗ ಒಂಜಿ ಮರ ಕರೆಕ್ಟ್ ಇಜ್ಜಿ ಮುಲ್ಪ ಕಟ್ಟಡ ಮರ ಕರೆಕ್ಟ್ ಇಜ್ಜಿ ಒಂಜಿ ಕಟ್ಟೋಡು ಇತ್ತನು ಕಾಂತಾರ ಇಲ್ಲು ಮರ ಒಂಜಿ ಕರೆಕ್ಟ್ ಸೆಲೆಕ್ಟ್ ಮರ ಮಲ್ಪಡು ಇಜಿನ ಒಂಜಿ ಮರ ಬೇತೆ ಒಂಜಿ ನಡೋಡು. ಆ ಸತೀಶನ್ನೇ ದುಂಬುಲ ಅಂಚನೇನೆ ದಾದ ಪ್ರಾಬ್ಲಮ್ ಇಪ್ಪು ಮಾರು ನಮ್ಮಲ್ಲ ಮುರಣಿ ಏರನಂಜಿ ಲೈವ್ ಅಕಲ ಕಾಮೆಂಟ್ ಕೆಲ ಓಜೇದಿಜಿ ನಮಕ್ ಓದುದು ಪನ್ಪುನ ಮಾತ್ರ ಕೇನುನ ದಾದ ಪ್ರಾಬ್ಲಮ್ ಒಂದು ಗೊತ್ತು ಜೋ ಲೈವ್ ಚಾಟ್ ಆನ್. ಯಾನ್ ಪೋಪೆ ಪನಂದುಲ್ಲೇರು ಶಿವಕುಮಾರನೇ ಓಕೆ ಓಕೆ ಶಿವಕುಮಾರಣ್ಣ ಇತ್ತು ಬರ್ತದ ಲೈವ್ ಬತ್ನ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಎಲ್ಲ ಟೈಮ್ ಇತ್ತನ ಬಲೆ ಶಿವಮೊಗ್ಗ ಪರತ್ತೆಲ್ಲ ಓಕೆ ಓಕೆ ಇತ್ತು ಬರ್ತದ ಲೈವ್ ಬತ್ನ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಶಿವಕುಮಾರಣ್ಣ. ಗುಡ್ಡೆಗ್ ವನಸ್ ಕೊನತರ ಸತೀಶಣ್ಣ ಉಂಡರೆ ಕೇನಂದುಲ್ಲೆ ಸತೀಶಣ್ಣ ಗುಡ್ಡೆಗ್ ವನಸ್ ಕೊನತಾರೆ ಉಂಡರೆ ಎಂದು ಸರೋಜಕ್ಕ ಕೇನಂದುಲ್ಲೇರು ಅರೆ ಕೊಂಚ ದಾದಂಡಲ ಉಂಡರ ಇಜ್ಜಿ ಅಂತ ಪಂಡದು ಬುಟ್ಟಿ ಯಾನ್ ಎಂಕ್ ಮಾತ್ರ ಅಂದ್ ಎನ್ನಿನಿ ಅಂದೆ ಎಂಕ್ಲ ಇತ್ತೆ ಇರು ಪನಗನೆ ಗೊತ್ತಾಯ್ನಿ ಎಂಕ್ಲ ಗೊತ್ತಿಜ್ಜಿ ಎಂಕ್ಲ ಒಂಜಿ ಮುರಾಣಿ ಅವರನ್ನ ಲೈವ್ ಪನಗ ಎಂಕ್ಲೆಗ್ ಲಂಚನೆ ಆತುಂಡು ದಾದ ಪ್ರಾಬ್ಲಮ್ ಒಂದು ಗೊತ್ತುಜ್ಜಿ. ಚಂದ್ರಾತಿ ಅಕ್ಕ ಬಾಲೆ ಗುಡ್ಡೆಡ್ ಕುಲ್ಲುಲೆ ಬರ್ಪುಂಡು ದಾದ ಬರ್ಪುಂಡು ಬಾಲೆ ಗುಡ್ಡೆಡ್ ಕುಲ್ಲುಲೆ ಬರ್ಪುಂಡು ಪನಂದುಲ್ಲೇರು ಚಂದ್ರಾತಿ ಅಕ್ಕ ದಾದ ಅಂದು ಗೊತ್ತುಜ್ಜಿ. ವನಸ್ ಕೊನಲೆ ಸರೋಜಕ್ಕ ದಾದ ಸ್ಪೆಷಲ್ ಪನಂದುಲ್ಲೇರು ಸರೋಜಕ್ಕ ವನಸ್ ಕೊನಡಿಗೆ ದಾದ ಸ್ಪೆಷಲ್ ಕೇನಂದುಲ್ಲೇರು ಸತೀಶನ್ನೇ. ಕುಲೆತ ಪೋಡಿಗೆಜ್ಜಿ ಬಾಬಾ ನಗಲು ಉಲ್ಲೇರು ತಿರ್ತ್ ಪನಂದುಲ್ಲೇರು ಸತೀಶನ್ನೇ. ಕುಲೆತ ಪೋಡಿಗೆಜ್ಜಿ ಬಾಬಾ ನಗಲು ತಿರ್ತ್ ಉಲ್ಲೇರು ಪನಂದುಲ್ಲೇರು.
ಶಿವಕುಮಾರ್ ಅನ್ನ ಎಲ್ಲರಿಗೂ ಶುಭರಾತ್ರಿ ಪನಂದುಲ್ಲೇರು. ಶಿವಕುಮಾರ್ ಅನ್ನ ಎಲ್ಲರಿಗೂ ಶುಭರಾತ್ರಿ ಪಂಡೇರು. ಅರೆಗ್ಲೊಂಜಿ ಮಾತೆರ್ಲೊಂಜಿ ಶುಭರಾತ್ರಿ ಜಿನ ಶುಭ ಗುಡ್ ಮಾರ್ನಿಂಗ್ ಜಿನ ಗುಡ್ ನೈಟ್ ಪನ್ಲೆ. ಲಕ್ಷದಕ್ಕ ದೂರ ಬೇರಿಗೆ ವನಸ್ ಈರೆಗ್ ಬಿರಿಯಾನಿ ಕನಪೆ ಆವಂದ ಎರಡಲ್ಲ ಪನೊಡ್ಚಿ ಪನಂದುಲ್ಲೇರು ಸರೋಜಕ್ಕ. ನೇರ್ನ ಬಿರಿಯಾನಿ ಬರ್ನಾಗ 6 ಮರಳದ ತಿರ್ತಿಪ್ಪೇರು. ಒಂಜಿ ನಿದ್ರೆ ಅವು ವನಸ್ ಇರೆಗ್ ಬಿರಿಯಾನಿ ಕನಪೆ ಆವಂದ ಎರಡಲ್ಲ ಪನೊಡ್ಚಿ ಪನಂದುಲ್ಲೇರು ಸರೋಜಕ್ಕ. ಓಕೆ ಓಕೆ ಯಾನ್ ಎರಡಲ್ಲ ಪನ್ಪುಜಿ. ಬಿರಿಯಾನಿ ರೆಡಿ ಆದ ಒಂಜಿ ನಿದ್ರೆ ಅವು. ಪಪ್ಪಾಯಿ ಮರ ಎಡ್ಡೆ ಆತೆ ಗಟ್ಟಿ ಆತೆ ಪನಂದ್ರೆ ಅಂದಂದು ಪಪ್ಪಾಯಿ ಮರ ಅಟ್ಟೆ ಒಂಜಿ ಇಲ್ಲು ಕಟ್ಟೋಡು ಚಂದ್ರಾವತಿ ಅಕ್ಕ. ಇಜಿನ ಕರ್ಮದ ವರಟ್ಲವು. ಓಕೆ ಸೂಪರ್ ಅಕ್ಕ ಬಿರಿಯಾನಿ ಪನಂದುಲ್ಲೇರು ಎರಡಲ್ಲ ಪನ್ಪುಜಿ ಪನಂದುಲ್ಲೇರು. ಸತೀಶನ ಇತ್ತೆ ಕಮೆಂಟ್ ಬರ್ಪುಂಡೆ. ಚಂದ್ರಾವತಿ ಅಕ್ಕ ಸರೋಜಕ್ಕನಕಲ ಪೂರ ಕಮೆಂಟ್ ಬರ್ಪುಂಡೆ. ಶಿವಕುಮಾರನ್ನೇ ಕಮೆಂಟ್ ಬಂದ್ರೆ ಬತ್ತುಂಡೆ ಐತೆ ಬರ್ಪುಂಡೆ ತುಲೆ. ಚಂದ್ರಾವತಿ ಅಕ್ಕ ಮಾತ್ರ ಕಮೆಂಟ್ ಬರ್ಪುಂಡೆ ತುಲೆ. ಏನೊಂಜಿ ಒಂಚೂರು ಸರಿ ಮಲ್ತಿಲೆ ಕತ್ತು ಗೊತ್ತು ಜೈ ನಂದು ತೂಲೆಗ್ಗೆರ ನಾನು ಅವರ ಸುರುಡ್ದು ಬರೋಡತ್ತೆ. ನಾಲ್ ಜನ ಉಲ್ಲಾರು ಕಮೆಂಟ್ ಪಾಡ್ಲೆ. ಇತ್ತೆ ಬರ್ಪುಂಡು ಬನಂದುಲ್ಲೇರು. ಇತ್ತೆ ಬರ್ಪುಂಡಿಗೆ ಸತೀಶನ ಒಂಚೂರು ವೈಟ್ ಮಲ್ಪಲೆ ಬಿರಿಯಾನಿ ಇತ್ತೆ ಬರ್ಪುಂಡು. ಅಂದಿ ಒಂಜೇ ದಿನ ಉಂಟು ಮೋಡ ಅದಿಯ ನೆಟ್ವರ್ಕ್ ನಾಲ್ ಜನ ಉಳ್ಳಾರು ಬೇಗ ಬೇಗ ಕಮೆಂಟ್ ಪಾಡ್ಲೆ. ಮಾತ್ರ ಮಂಡ ಏನು ಗೊತ್ತುಂಡ ಇಲ್ಲ ಒರಪಾಡು ಅಂಚಿನಂಡ ಕಟ್ಟೆಗೊಂದು ಹೋಗಿ ಬೈಗೆ 13 ಜನ ಇತ್ತೆರು. ಇಟ್ಟೊಂಜಿ ಆಜಿ ಲೈಕ್ ಬೈದುಂಡು ಶೂಟ್ ಮಾತ್ರ ಹಚ್ಚಿದ ಸತೀಶನ್ನೇ ಪನಂದುಲ್ಲೇರು. ಎಂಕಲ್ನ ಕಮೆಂಟ್ ಇರೆಗ್ ಬರ್ಪುಜಿ ಅಂದ್ ಓದುಜಾರು ಕೆಲವು ಇರು ಓದೆ ಅಲೆ ಇತ್ತೆ ಪೂರ ಓದೆ ಯಾನ್ ಓದಿನ ಇರಕ್ ಎಂದು ಜಂದ್ ಓದಿಯ ಸತೀಶನ ಓದೊಂದೆ ಎಲ್ಲತ್ತೆ ಬತ್ತಿನ ಕಮೆಂಟ್ ಓದೊಂದುಲ್ಲೆ ಊಲ ಬಾಕಿ ದೀತುಜಿ ದಾದನ ಮಾರ್ರೆ. ಸತೀಶನ ಓದಿಯತ್ತೆ ಕೇನುಜ ಕೇನುಜಿಂದ ಕೇನುಜಿ ಪನ್ಲೆ ದಾದಂಡಲ್ ಪನ್ಲೆ ಕೊನಲೆ ಅಕ್ಕ ಬಂಡೇರು. ಆರು ಗುಡ್ ನೈಟ್ ಆವಂದ ಪನಂದುಲ್ಲೇರತ್ತ. ಸತೀಶನ್ನೇ ಕೊನಲೆ ಅಕ್ಕ ಬಂಡರು ಇರು ಗುಡ್ ನೈಟ್ ಆವಂದ ಪನಂದುಲ್ಲೇರು. ಬಿರಿಯಾನಿ ಆವಂದ ಕೇನ್ಲೆ ಮಾರೆ ಸತೀಶನ್ನ ಗುಡ್ ನೈಟ್ ಆವಂದ ಪನಂದುಲ್ಲೇರತ್ತೆ. ಯಾ ಪನ್ಯತ್ತೆ ಇರು ಮರಟ್ಟು ಜೆಪ್ಪೊಡು ಬಾಕಿ ಇರು ಮರಟ್ಟೆ ಬಿರಿಯಾನಿ ಬರ್ಪುಜಿ ಬಿರಿಯಾನಿ ಬತ್ತಿಲೆ ಕನ್ಯನಿ ಆರು ಗುಡ್ ನೈಟ್ ಆವಂದ ಪನಂದುಲ್ಲೇರು. ಚಂದ್ರಾವತಿ ಅಕ್ಕಲ ಗುಡ್ ನೈಟ್ ಪನಂದುಲ್ಲೇರು. ಬರ್ಪುಂಡು ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಎಂಕ್ ಕೇಂದುಜಿ ಪನಂದುಲ್ಲೇರು. ಬರ್ಪುಂಡು ಪನಂದುಲ್ಲೇರು. ಅಂದಂದು ಸತೀಶನೇ ಪನಂದುಲ್ಲೇರು. ಬಿರಿಯಾನಿ ಒಲ್ಪ ಉಂಡು ಇನಿ ಟೊಮೆಟೊ ಸಾರೆ ಗತಿ ಅಂದು ಪನಂದುಲ್ಲೇರು. ಅಂದಂದು ಆರ್ನ ಸರೋಜಕ್ಕನ ಪೂರ ನಂಬೊಡ್ಚಿರವೆ ಆರು ಗುಡ್ ನೈಟ್ ಪಂಡದು ಪೋದಾಂಡು ಇರು ಬಿರಿಯಾನಿ ಬರ್ಪುಂಡು ಅಂದ್ ಕಾತು ಕುಲ್ಲೊಡ್ಚಿ ನನ್ನ ಬಿರಿಯಾನಿ ಬತ್ತಿಲೆ ಕನ್ನೇನಿ ಇನಿ ಟೊಮೆಟೊ ಸಾರೆ ಗತಿ ಸತೀಶನ್ನ ಅವೇ.
ತಡ ಅದನ್ನದ ಬಾಯಿ ಗಿರಿ ಗಿರಿ ಪಾಂಡ ಸತೀಶ್ ಅಣ್ಣ ಎಲ್ಲಿ ಹೇಳ್ತಂದ್ರೆ ಅಂದು ಸತೀಶ್ ಅಣ್ಣ ಸರೋಜಕ್ಕ ಬನಂದ್ರ ಇರು ಮರಾಠ ಕುಲ್ಲಿ 12 ಗಂಟೆ ಅವು ಮಾರ್ರೆ ಬನಂದುಲ್ಲೇರು ಬಿರಿಯಾನಿ ಬರ್ನಾಗ ಸತೀಶ್ ಅಣ್ಣ ಒಂದು 12 ಗಂಟೆದ ಬಿರಿಯಾನಿ ಬೋಡಿ ಅಲ್ಲ ಇತ್ತೆ ಪನಂದುಲ್ಲೇರು ಇರು ಮರಾಠಿ ಕುಲ್ಲಿ 12 ಗಂಟೆ ಅವು ಮಾರ್ರೆ ಪನಂದುಲ್ಲೇರು ಓ ದೇವರೇ 12 ಗಂಟೆದ ಬಿರಿಯಾನಿ ಬೋಡಿ ಏಮಕ್ಕ ಬರ್ತೀರ ಏಮಕ್ಕ ಬಲೆ ಬಲೆ ಸ್ವಾಗತ ರೇಗ ಸ್ವಾಗತ ಏಮಕ್ಕ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲಿ ಎಕಡ್ದ ಲೈವ್ ಒಂಜಿ ಲೈಕ್ ಕೊಡ್ತಾರೆ ಇತ್ತೆದ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಏಮಕ್ಕ ಪುಲ್ಯ ಒಂದ ಬರ್ನಾಗ ಅಂದ ಪುಲ್ಯನಲ್ಲ ಡೌಟೇ ಪುಲ್ಯ ಅಂಡಲ ಡೌಟೇ ಬಿರಿಯಾನಿ ಬರ್ಪುನ ಉಂಡತ್ತೆ ಬರ್ಪುನ ಬಿರಿಯಾನಿ ಅತ್ತವು ಸತೀಶ್ ಅಣ್ಣ ಈ ವೈಟ್ ಮಲ್ಪೊಡುಂದು ಹೆಚ್ಚಿ ಏಮಕ್ಕ ಅವನಸ ಅಂಡೆ ಬಾಲೆ ಜೆತ್ತೇನ ಅದಲ್ಪಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಎಂಕ್ ಅಂದ ಹೇಮಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಒಂದು ಎಕಡ್ದ ಲೈವ್ ಆತು ಒಂದು ಬೇತೆ ಲೈವ್ ಎಂಕ್ಲೆಗ್ಲ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತುಂಡು ಅಂಚ ಕೂಡ ಲೈವ್ ಸ್ಟಾರ್ಟ್ ಮಾಡ್ತಾನೆ ಬೇತೇನೆ ನೆಕ್ಕೊಂಜಿ ಲೈಕ್ ಕೊರ್ಲೆ ಎಕಡ್ದ ಕೊರ್ತಾರೆ ಕುಡೊಂಜಿ ನೆಕ್ಕೊಂಜಿ ಕೊರ್ಲೆ ಏರೆಗ್ ಬಿರಿಯಾನಿಗೆ ಏನಂದುಲ್ಲೇರು 4 ಜನ 7 ಲೈಕ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಅಂದ ಸತೀಶ್ ಅಣ್ಣ ಇತ್ತೆ 5 ಜನ ಅಲ್ಲೇರು 7 ಲೈಕ್ ಬಿರಿಯಾನಿ ಸತೀಶ್ ಅಣ್ಣಗ್ ಏಮಕ್ಕ ಬಿರಿಯಾನಿ ಸತೀಶ್ ಅಣ್ಣಗ್ ಅರೆ ಸರೋಜಾಕ್ ಇತ್ತು ಪನೊಂದುಲ್ಲೇರು ಅವು ನನ್ನ ಮಲ್ತ್ ಕನಕ್ಕ ಪನೊಂದುಲ್ಲೇರು ಬೇತೆ ಲೈವ್ ಅಂದ ಬೇತೆ ಲೈವ್ ಏಮಕ್ಕ ಒಂದು ಎಕಡೆ ಬರ್ತಾರತ್ತೆ ಅವು ಲೈವ್ ಅವು ಲೈವ್ ಎಂಡ್ ಆತುಂಡು ಎಕಡೆ ಅವು ಲೈವ್ ಕಟ್ಟಾಂಡು ಒಂದು ಕೂಡ ಬೇತೆ ರಿಟರ್ನ್ ಲೈವ್ ಮಲ್ತನು ಸತೀಶ್ ಅಣ್ಣ ಎಂಕ ಏಮಕ್ಕ ಪನೊಂದುಲ್ಲೇರು ಅಂದಂದು ಬಿರಿಯಾನಿ ಸತೀಶ್ ಅಣ್ಣಗ್ ಅವು ಬರ್ನಾಗ ಕೆಲವು ಪೊಡ್ತಾವು ಸತೀಶ್ ಬಾಲೆಗ್ ಮಾತೆರ್ನಲ ಕೆಬಿನ್ ಕೊಯ್ದು ಬಾಲೆಗ್ ಕೊರ್ಲೆ ಅರೆಗ್ ಕೇನುಜಿಗೆ ಅತಿ ಪನೊಂದುಲ್ಲೇರು ಎನ್ನ ಕೆಬಿ ಕೊರ್ಪುಜಿ ಚಂದ್ರಾತಿ ಅಕ್ಕ ಸತೀಶ್ ಬಾಲೆಗ್ ಮಾತೆರ್ಲ ಕೆಬಿರ್ಲ ಕೊಯ್ದು ಕೊರಂಡ ಎಂಕ್ಲೆಗ್ ದಾದ ಅಲ್ಪುಣ್ ಕೆಬಿ ಯಾನ್ಲ ಎನ್ನು ನೀ ದಾನೆ ಈತು ಪೊರ್ತು ಉಲ್ಲಾರಂದ ಅಂದ ಏಮಕ್ಕ ಅವು ಎಕಡ್ದ ಎಂಡಾಂಡು ಲೈವ್ ಐಕೆ ಕೂಡ ಒಂಜಿ ರಿಟರ್ನ್ ಮಲ್ತನು ಇಲ್ಲ ಎನ್ಯಾರೇ ಸರೋಜಕ್ಕ ಓಕೆ ಗುಡ್ ನೈಟ್ ಪನೊಂದುಲ್ಲಾರು ಓಕೆ ಸರೋಜಕ್ಕ ಈತ್ ಪೊರ್ತು ಲೈವ್ಗೆ ಬತ್ತ ಎಂಕ್ಲೆ ಸಪೋರ್ಟ್ ಮಲ್ತನ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಮಸ್ತ್ ಥ್ಯಾಂಕ್ ಯು ಓಕೆ ಬಾಯ್ ಗುಡ್ ನೈಟ್ ಸರೋಜಕ್ಕ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಎಲ್ಲೆ ಬೊಲ್ಪುದ ಗುಡ್ ಮಾರ್ನಿಂಗ್ 4 ಜನ ಉಲ್ಲೇರು ಬಂಗಾರ ಇತ್ತಿನ ಕೆಬಿ ಮಾತ್ರ ಕೊರ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಬಂಗಾರ ಇತ್ತಿನ ಕೆಬಿ ಮಾತ್ರ ಕೊರ್ಲೆ ಪನೊಂದುಲ್ಲೇರು ಅಕ್ಕ ಜೆತ್ತರ ಐತೆ ಪೋಯಲ್ ಜೆತ್ತೋಲಲ್ ಜೆತ್ತೋಲ್ ಪೋಯಲಿತ್ತೆ ಸತೀಶ್ ಅನ್ನೆ ಗುಡ್ ನೈಟ್ ಸರೋಜಕ್ಕ ಪನೊಂದುಲ್ಲೇರು ಸರೋಜಕ್ಕ ಇರೆಗ್ ಗುಡ್ ನೈಟ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಕಿಶೋರ್ ಅನ್ನೆ ಬರ್ತೀರ ಹಾಯ್ ಕಿಶೋರ್ ಅಣ್ಣ ಅಂಚಲ್ಲ ರೀ ಅವನಸಾಣೆ ದಾದ ಸ್ಪೆಷಲ್ ಕಿಶೋರ್ ಅಣ್ಣ ಜೋಕುಲ್ ದಾದ ಅನ್ಪೇರು ಜೋಕುಲ್ ಜೆತ್ತಾರೆ ದಾದ ಸ್ಪೆಷಲ್ ಕಿಶೋರ್ ಅಣ್ಣಗ್ ಸತೀಶ್ ಅಣ್ಣಗ್ ಒಲ್ತ ಪೊನ್ನು ಪನೊಂದುಲ್ಲೇರು ಏಮಕ್ಕ ಸತೀಶ್ ಅಣ್ಣ ಇರೆಗ್ ಒಲ್ತ ಪೊನ್ನು ಒಂದು ಕೇನೊಂದುಲ್ಲೇರು ಏಮಕ್ಕ ಅರೆಗ್ ಒಂಜಿ ಒಲ್ತ ಪೊನ್ನು ಒಂದು ಪಂಡದು ಬುಡ್ಲೆ ಬಿರಿಯಾನಿ ಕಾಂಡೆಗ್ ಹಾಲ್ ಆಪುಂಡು ಒಂದು ಬನ್ನಗ ಅಂದ್ಯ ಬಿರಿಯಾನಿ ಹಾಲ ಇಲ್ಲೇಕನೆ ಬಿರಿಯಾನಿ ಇತ್ತುಂಡತೆ ಹಾಳಾವರ ಬಿರಿಯಾನಿ ಎಜ್ಜಿಂಡ ಒಲ್ತ ಹಾಳಾಪುಂಡು
ಬಿರಿಯಾನಿ ಇಜ್ಜಿ ಸತೀಶ್ ಅನ್ನ ಇರು ಪೊಕ್ಕಡೆ ಐಕು ವೈಟ್ ಮಲ್ಪುರ್ಚೋ ಬಿರಿಯಾನಿ ಬರಂದು ಕಿಶೋರ್ ಅನ್ನೆ ಒನಸಾಂಡ್ ಸ್ಪೆಷಲ್ ಮೀನು ಬಂಗುಡೆಯಪ್ಪನಂದುಲ್ಲೇರು ಅಂದೇ ಕಿಶೋರ್ ಅಣ್ಣ ಬಂಗುಡೇನೆರೆಗ್ ಓಕೆ ಸೂಪರ್ గా ಜೋಕುಲು ಜೆತ್ತೇರ ಕಿಶೋರ್ ಅಣ್ಣ ಜೋಕುಲು ಜೆತ್ತೇರಿ ಕೇನುಜಿ ಬನ್ನಂದುಲ್ಲೇರು ಏಮಕ್ಕ ಕೇನುಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದ್ ನನ್ನ ಯಾನ್ಲ ಲೈಕ್ ಎಂಡ್ ಮಲ್ಪುನು ಮಾತೆರ್ಲ ಲೈವ್ ಬತ್ತಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತೆರೆಗ್ಲ ನನ್ನ ಲೈವ್ ಎಂಡ್ ಮಲ್ಪುನಿ ಅನಿತ್ತೆ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಕೋಡೆದಕ್ಕೆ ಆನ್ಸರ್ ದಾದೆ ಅನ್ನ ವೈಕ್ ಏಮಕ್ಕ ಕೋಡೆದ ದಾದೆ ವೈಕ್ ಆನ್ಸರ್ ಕೋಡೆದೈಕ್ ದಾದೆ ಅಂದ್ ಬನ್ಲಿ ಆನೆದ ಫ್ರಿಜ್ ದೀಪುನ ಆನೆನು ಫ್ರಿಜ್ ದೀಪುನ ಐತೆ ಫ್ರಿಜ್ ಜಿರಾಪೆ ಇಪ್ಪುನಿಗೆ ಆನೆಂದು ಎತ್ತದು ಜಿರಾಪೆ ದೀಪುನ್ಗೆ ಆತೆ ಆನ್ಸರ್ಗೆ ಏಮಕ್ಕ ಆನೆಂದು ಎತ್ತುಪುನಿಗೆ ಜಿರಾಪೆ ದೀಪುನಿಗೆ ಫ್ರಿಜ್ ಆನೆ ನೆಂಚ ದೀಪುನಿಗೆ ಎಂಡರತ್ತೆ ಎರಡು ಜಿರಾಪೆ ಎತ್ತನ ಫ್ರಿಜ್ ಇತ್ತೆ ಜಿರಾಪೆ ಎಪ್ಪುನಿ ಆನೆ ದೀಪುನಿ ಅವ್ವೇಗೆ ಆನ್ಸರ್ ಕುಂದಾಪುರದ ಆನೆ ಬಂತಂದ ಆನೆ ಕುಂದಾಪುರದ ಆನೆ ಅಂದು ಸತೀಶನ ಕುಂದಾಪುರದ ಆನೆ ಸತೀಶನೆ ಗುಡ್ ನೈಟ್ ಪೂರ ಜನ ಕ್ಲಬ್ ಅಂದುಲ್ಲ ರಂದಂದ್ ಗುಡ್ ನೈಟ್ ಮಾತೆರೆಗ್ಲ ನನ್ನ ಲೈವ್ ಎಂಡ್ ಮಲ್ಪಿನಿ ನಾನು ಮಾತೆರೆಗ್ಲ ಗುಡ್ ನೈಟ್ ಲೈವ್ ಬತ್ನಾಗ್ಲೆಗ್ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ನನ್ನ ಲೈವ್ ಎಂಡ್ ಮಲ್ಪಿನಿ ಮಾತೆರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತೆರೆಗ್ಲ ಬಾಯ್ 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 ಬಾಯ್